ನಮಸ್ಕಾರ ವೀಕ್ಷಕರೇ, ಈ ವಾರದ ನೆಲದ ಸಿರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸಾಧಕರ ಸಾಧನೆಯ ಹಾದಿ, ಅವರು ಬದುಕಿರುವಂತಹ ಹಾದಿ, ಆ ಹಾದಿಯಲ್ಲಿ ಬಂದಂತಹ ಅನೇಕ ಕಷ್ಟಗಳು, ಅದನ್ನೆಲ್ಲ ಮೆಟ್ಟಿ ನಿಂತು ಅವರು ಸಾಧಿಸಿದಂತಹ ಸಾಧನೆಯ ಹಾದಿಯ ಬಗ್ಗೆ ತೋರಿಸುವಂತಹ ಸಾಧಕರ ಯಶೋಗಾಥೆ ನೆಲದ ಸಿರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾ. ಎಸ್ ವೀಕ್ಷಕರ, ನೆಲದ ಸಿರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಲ್ಲರಿಗೂ ಕೂಡ. ಅದೇ ರೀತಿ ಪ್ರತಿಯೊಬ್ರು ಕೂಡ ಮನುಷ್ಯರಾಗಿ ಹುಟ್ಟಿದ ಮೇಲೆ ಪ್ರತಿಯೊಬ್ಬರಿಗೂ ಕೂಡ ಸಾಧನೆ ಮಾಡಬೇಕು, ಸಾಧಿಸಬೇಕು, ನಾನು ಕೂಡ ಜೀವನದಲ್ಲಿ ಏನಾದರೂ ಆಗಬೇಕು ಅನ್ನುವಂತಹ ಹಠ ಛಲ ಅನ್ನುವಂಥದ್ದು ಇದ್ದೇ ಇರುತ್ತೆ, ಆಸೆ ಅನ್ನುವಂಥದ್ದು ಇದ್ದೇ ಇರುತ್ತೆ. ಈ ಸಾಧನೆಯ ಹಾದಿಯಲ್ಲಿ ಅನೇಕ ಜನರು ಹೋದಾಗ ಕೆಲವರಿಗೆ ಕಷ್ಟ ಬರುತ್ತೆ, ಇನ್ನು ಕೆಲವರಿಗೆ ಸುಖ ಸಿಗುತ್ತೆ. ಕೆಲವರು ಎಲ್ಲವನ್ನು ಕೂಡ ದಾಟಿ ಸಾಧನೆ ಮಾಡ್ತಾರೆ. ಆದರೆ ಎಲ್ಲೋ ಒಂದ್ ಕಡೆ ಅವರು ಸಾಧಿಸಿದ ಮೇಲೆ ಅವರು ಅವರ ಜೀವನ, ಅವರ ಕುಟುಂಬ ಅಥವಾ ಅವರ ಪರಿಸರ ಅನ್ನುವಂಥದ್ದು ಅವರು ಇರ್ತಾರೆ. ಆದ್ರೆ ಇನ್ನೂ ಹಲವರು ಇರ್ತಾರೆ, ನನ್ಗೇನಾದ್ರೂ ಕೊಟ್ಟಿದೆ ಸಮಾಜ, ಎಲ್ಲವೂ ಕೊಟ್ಟಿದೆ ಸಮಾಜ, ಆದ್ರೆ ನಾನ್ ಸಮಾಜಕ್ಕೆ ಏನಾದ್ರೂ ಕೊಡಬೇಕು ಅನ್ನುವಂತಹ ದೃಷ್ಟಿಯಲ್ಲಿ ಸಮಾಜಮುಖಿಯಾಗಿ ಕೆಲಸ ಮಾಡುವವರು ಕೂಡ ನಮ್ಮ ಕಣ್ಣ ಮುಂದೆ ಅನೇಕ ಜನರು ಸಿಗ್ತಾರೆ. ಇದು ಒಂದ್ ಕಡೆ. ಇನ್ನೊಂದ್ ಕಡೆ ನಮ್ಮ ತುಳುನಾಡು ಅಂತ ಹೇಳಿದಾಗ ನಮ್ಮ ವಿಶ್ವದಲ್ಲಿ, ನಮ್ಮ ದೇಶದಲ್ಲಿ ಅನೇಕ ಜನರು ಸಾಧಕರು ಕೊಟ್ಟಂತಹ ಒಂದು ಪವಿತ್ರವಾಗಿರುವಂತಹ ಪುಣ್ಯಭೂಮಿ. ಈ ತುಳುನಾಡಿನಿಂದ ಅನೇಕ ಜನರು ಅನೇಕ ಸಾಧನೆ ಮಾಡಿದಂತಹ ಸಾಧಕರು ನಮ್ಮ ಕಣ್ಣ ಮುಂದೆ, ನಿಮ್ಮ ಕಣ್ಣ ಮುಂದೆ ಬರ್ತಾರೆ. ಅದೇ ರೀತಿ ಒಬ್ಬ ಸಾಧಕ ಇದ್ದಾರೆ. ಇವರು ಏನ್ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿದ್ರೆ, ತುಳುನಾಡಿನಲ್ಲಿ ಹುಟ್ಟಿ ಬೆಳೆದಿದ್ದಾರೆ. ನಾನು ಸಾಧನೆ ಮಾಡಿದ್ದೇನೆ, ಸಾಧಕ, ಉದ್ಯಮಿ ಆಗಿದ್ದೇನೆ, ಹಣ ಸಂಪಾದಿಸಿದ್ದೇನೆ, ಇದನ್ನೆಲ್ಲ ಮರೆತು ನಾನು ಹುಟ್ಟಿದಂತಹ ಭೂಮಿಗೋಸ್ಕರ ಏನಾದರೂ ಒಂದು ಮಾಡಬೇಕು, ನಾನು ಹುಟ್ಟಿದಂತಹ ಒಂದು ಕ್ಷೇತ್ರಕ್ಕೋಸ್ಕರ ಏನಾದರೂ ಮಾಡಬೇಕು ಅನ್ನುವಂತಹ ಹಠದಿಂದ, ಛಲದಿಂದ, ಆಸೆಯಿಂದ ಕೆಲಸ ಮಾಡ್ತಾ ಇದ್ದಾರೆ. ನಮ್ಮ ತುಳುನಾಡಿನ ಸಂಸ್ಕೃತಿ, ಪರಂಪರೆ, ಆಚಾರ ವಿಚಾರಗಳನ್ನು ಹೊರ ದೇಶದ ಅಂದ್ರೆ ದೂರದ ಕುವೈಟ್ನಲ್ಲಿ ಪಸರಿಸುವಂತಹ ಒಂದು ಪುಣ್ಯದ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಅಂತಹ ಅದ್ಭುತವಾಗಿರುವಂತಹ ವ್ಯಕ್ತಿ ನಮ್ಮ ಜೊತೆ ಇದ್ದಾರೆ. ಈ ವಾರದ ನೆಲದ ಸಿರಿ ಕಾರ್ಯಕ್ರಮದಲ್ಲಿ ಕಾಪು ರಮೇಶ್ ಭಂಡಾರಿ ಅವರು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ವೆಲ್ಕಮ್ ಟು ಮೈ ಶೋ. ರಮೇಶ್ ಭಂಡಾರಿ ಅವರು ನಮ್ಮ ಜೊತೆ ಇದ್ದಾರೆ. ನೋಡಿರ್ತೀರಾ, ಕಾಪು ರಮೇಶ್ ಭಂಡಾರಿ ಅನ್ನುವಂಥ ಹೆಸರು ಕೇಳಿರ್ತೀರಾ. ಕುವೈಟ್ ತುಳುಕೂಟ ಅನ್ನುವಂಥದ್ದು ಈಗ ದೊಡ್ಡ ಮಟ್ಟದಲ್ಲಿ ಸದ್ದು ಮಾಡ್ತಾ ಇರುವಂತಹ ಒಂದು ಸಂಘ ಸಂಸ್ಥೆ ಕುವೈಟ್ ನಲ್ಲಿದೆ. ಯಾವ ರೀತಿ ಇದೆ ಅಂತ ಹೇಳಿದ್ರೆ, ನಮ್ಮ ತುಳುನಾಡಿನ ಸಂಸ್ಕಾರ, ಸಂಸ್ಕೃತಿ, ಆಚಾರ ವಿಚಾರಗಳು, ಪರಂಪರೆ, ಭಾಷೆ ಇದನ್ನು ದೂರದ ಹೊರದೇಶ ಕುವೈಟ್ ನಲ್ಲಿ ಪಸರಿಸುವಂತಹ ಒಂದು ಪುಣ್ಯದ ಕೆಲಸ. ಇದ್ರ ಜೊತೆಗೆ ಮಾನವೀಯ ಮೌಲ್ಯಗಳನ್ನು ಎತ್ತಿ ಹಿಡಿಯುವಂತಹ ಒಂದು ಅದ್ಭುತವಾಗಿರುವಂತಹ ಕೆಲಸ ಮಾಡ್ತಾ ಇರುವಂತಹ ಒಂದು ಸಂಸ್ಥೆ ಅಂತ ಹೇಳಿದ್ರು ಕೂಡ ತಪ್ಪಾಗ್ಲಿಕ್ಕಿಲ್ಲ. ಹಲವಾರು ಕಾರ್ಯಕ್ರಮಗಳು, ಹಲವಾರು ಸಮಾಜಮುಖಿಯಾಗಿರುವಂತಹ ಕಾರ್ಯಕ್ರಮಗಳು ಮಾಡ್ತಾ ಇರುವಂತಹ ಸಂಸ್ಥೆ. ಒನ್ಸ್ ಅಗೇನ್ ಇಂತಹ ಸಂಸ್ಥೆ ಅಥವಾ ಇಂತಹ ವ್ಯಕ್ತಿ ಅಥವಾ ಇಂತಹ ಯಶಸ್ವಿ ಉದ್ಯಮಿ ಅಂತ ಬಂದಾಗ ಇವರು ನಡೆದು ಬಂದಂತಹ ದಾರಿ ನಿಜವಾಗ್ಲೂ ಕೂಡ ರೋಚಕವಾಗಿರುವಂತದ್ದು. ಹಲವಾರು ವಿಷಯಗಳಿವೆ, ಎಲ್ಲವೂ ಕೂಡ ಮಾತಾಡಬೇಕು. ಎಸ್ ರಮೇಶ್ ಭಂಡಾರಿ ಅವರು ಹೇಗಿದ್ದೀರಾ? ಸೌಖ್ಯ ಸರ್. ಸೌಖ್ಯವಾಗಿದ್ದೀರಾ ಅಲ್ವಾ? ನಾನು ಚೆನ್ನಾಗಿದ್ದೇನೆ. ರಮೇಶ್ ಭಂಡಾರಿ ಅವರೇ, ಹೆಮ್ಮೆ ಆಗುತ್ತೆ ಎಲ್ಲೋ ಒಂದ್ ಕಡೆ. ಅಂದ್ರೆ ತುಳುನಾಡಿನವರು ಎಲ್ಲಿ ಹೋದ್ರೂ ಕೂಡ ದೊಡ್ಡ ಮಟ್ಟದಲ್ಲಿ ಹೆಸರು ಮಾಡ್ತಾರೆ, ಸಾಧನೆ ಮಾಡ್ತಾರೆ, ಗುರುತಿಸ್ಕೊಳ್ತಾರೆ. ಪ್ರಪಂಚದ ಯಾವುದೇ ಭೂಪಟದಲ್ಲಿ ಹೋದ್ರೂ ಕೂಡ ತುಳುನಾಡವರು ಗುರುತಿಸ್ಕೊಳ್ತಾರೆ ಅನ್ನುವಂತ ಒಂದು ಮಾತಿದೆ ಅಲ್ವಾ? ರಮೇಶ್ ಭಂಡಾರಿ ಅಂತ ಹೇಳುವಾಗ ನಮ್ಗೆ ಹೆಮ್ಮೆ ಆಗುತ್ತೆ, ಮಂಗಳೂರಿಗರಿಗೆ, ತುಳುವರಿಗೆ ಹೆಮ್ಮೆ ಆಗುತ್ತೆ. ಎಸ್ ರಮೇಶ್ ಭಂಡಾರಿ ಅವರು, ಏನ್ ಹೇಳ್ತೀರಾ? ಪ್ರತಿಯೊಬ್ರು ತುಳುನಾಡಿನವರು ದೊಡ್ಡ ಮಟ್ಟದಲ್ಲಿ ಸಾಧನೆ ಮಾಡ್ತಾರೆ, ಏನ್ ಹೇಳ್ತೀರಾ ಸರ್? ಫಸ್ಟ್ ರಿಯಾಕ್ಷನ್ ತಾವು ಯಾವ ರೀತಿ ನೋಡ್ತೀರಾ? ನೋಡಿ, ತುಳುನಾಡು ಬೇಸಿಕಲಿ ಅದು ತುಳು ಇವರು ಪರಶುರಾಮನ ಶೆಟ್ಟಿ. ಎಸ್, ಓಕೆ. ಮುಕ್ಕೋಟಿ ದೈವ ದೇವತೆಗಳು ವಾಸವಾಗಿರುವಂತಹ ಈ ಪುಣ್ಯ ಭೂಮಿಯಲ್ಲಿ ಹುಟ್ಟಿದವರು ಎಲ್ಲರೂ ಧನ್ಯರಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಯಾಕೆಂದರೆ ಪ್ರತಿಯೊಂದು ತುಳುವನ ಹತ್ರ ಒಂದು ಸ್ಪೆಷಲ್ ಪವರ್ ಇದೆ. ಅದನ್ನು ಅವನು ರೆಕಗ್ನೈಸ್ ಮಾಡಿ ಅದರ ಹಾದಿಯಲ್ಲಿ, ಅಂದರೆ ಒಂದು ನಿಜವಾದ ಒಂದು ಹಾದಿಯಲ್ಲಿ ನಡೆದರೆ ಪೂರ್ಣ ಪ್ರಾಮಾಣಿಕನಾಗಿ ಎಂಥ ಕೆಲಸವನ್ನು ತಗೊಂಡು ಕೂಡ ಅದನ್ನೊಂದು ಪ್ರಾಮಾಣಿಕತೆಯಿಂದ ಅದನ್ನು ನಿಭಾಯಿಸಿಕೊಂಡು ಹೋದರೆ ಅವನಿಗೆ ಸಕ್ಸಸ್ ಖಂಡಿತ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಅಂಚನೆ ನಮ್ಮ ರಮೇಶ್ ಭಂಡಾರ್ಲೆ, ತುಳು ಪನ್ನಾಗ ಮಸ್ತ್ ಭಾರಿ ಪೊರ್ಲುದ ಒಂಜಿ ಭಾಷೆ, ನಮ್ಮ ಭಾಷೆ, ನಮ್ಮ ಸ್ವಂತ ಪನ್ಪಂಚಿನ ಒಂಜಿ ಭಾವನೆ ಬರ್ಪಣೊಂದು. ಸೊ ಅಂಚನೆ ಪ್ರತಿ ಒಂಜಿ ಕೋಡಿಡ್ಲ ತುಳು ತಕ್ಲು ಉಪ್ಪೇರು. ಸೊ ದೂರದ ಊರಿಗೆ ಪೋದು, ಕುವೈಟ್ಗೆ ಪೋದು, ತುಳುಕೂಟ ಪನ್ಪಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಐಡ್ದುಂಬಿ ಯಾನಿಡಕೇನು ಪನ್ನಗ ರಮೇಶ್ ಭಂಡಾರಿ ಪನ್ನಗ ಇಸ್ ದ ಬೆಸ್ಟ್ ಪರ್ಸನ್, ಯಶಸ್ವಿ ಉದ್ಯಮಿ, ಮಲ್ಲ ಮಟ್ಟದ ಬಿಸ್ನೆಸ್ ಮ್ಯಾನ್ ಪನ್ಪುನಂಚಿನ ಒಂಜಿ ಪಾತೆರ ಅಡ ನೆಡ್ದು ದುಂಬು ರಮೇಶ್ ಭಂಡಾರಿ ಪನ್ಪುನಾರ್ ಬಾರಿ ಮಲ್ಲ ರಿಚ್ ಫ್ಯಾಮಿಲಿಡ್ ಬೈದಿನಾರತ್, ಬಾರಿ ಒಂಜಿ ಮಧ್ಯಮ ವರ್ಗದ ಒಂಜಿ ಫ್ಯಾಮಿಲಿಡ್ ಬೈದಿನಾರ್, ಒಂಜಿ ಕಷ್ಟ ಬತ್ತದ ಬೈದಿನಾರ್. ಆ ಕಷ್ಟ ಪನ್ಪುನಂಚಿನ ಮಾತ ಗೊತ್ತುಂಡಿರೆಗ್. ಸೊ ಈ ವಿಷಯದ ಬಗ್ಗೆ ದಾದ ಪನ್ಪರೆ ಕೆಲವು ವಿಷಯ ಕೇಂದ್ರ ಇರ್ನ ಬಗ್ಗೆ ಇರ್ ಕಲ್ಪನಾಗನೆ ಹೋಟೆಲ್ಗೆ ಬೇಲೆಗೆ ಪೋಂದಿತ್ತಾರ. ಅಟ್ ದ ಸೇಮ್ ಟೈಮ್
ಈರು ರಮೇಶ್ ಭಂಡಾರಿ ಪನ್ಪುನಾರ್ ಜತ್ತೊಂತಿನ ಕಾಲಿ 4 ಗಂಟೆ ಪನ್ಪುನಂಚಿನ ಐರ್ ಜಾಸ್ತಿ ಜತ್ತೊಂತು ಜೇರು ಪನಗ ಆತು ಬೇಲೆ ಮನ್ಪೊಡು ಹಾರ್ಡ್ ವರ್ಕ್ ಮನ್ಪೊಡು ಪನ್ಪುನಂಚಿನ ಒಂಜಿ ಆಸೆ ದಾದಲ ಒಂಜಿ ಸಾಧನೆ ಮನ್ಪೊಡು ಪನ್ಪುನಂಚಿನ ಆಸೆ ಇಸಿರಿನೊಂಜಿ ಬಾಲ್ಯದ ಜೀವನ ಇರು ಈ ಟೈಮ್ ಇಡು ಒಂಜಿ ನೆನಪು ಮನ್ಪುನಗ ಎಂಚ ಪನ್ಪ ಅಂಚ ಪನ್ಪಿನಿಂಚದಲ್ಲ ವಿಶೇಷತೆ ಎನ್ನಂಚಿನ ಹೆಚ್ಚಿನ ಬಡ ಜೋಕುಲ್ಲ ಅಂಚಿನ ಎನ್ನ ಯಾನ್ ಎಂಚಿನ ಕಷ್ಟ ಅಥವಾ ಯಾನ್ ಎಂಚಿನ ಎನ್ನ ಹಾದಿ ಎಂಚೆತ್ತನ ಹಾದಿ ಬಹುಶಃ ಹೆಚ್ಚಿನಗಳು ಪಾಸ್ ಆದುಪ್ಪುನ ಚಾನ್ಸಸ್ ಉಂಡು ಆಂಡಲ ಒಂಜಿ ಮೋಟಿವೇಶನ್ಗೋಸ್ಕರ ಕೆಲವು ಪನ್ಪಿಂದ ಆದ ಪಂಡ ಒಂದು ದುಂಬದ ಕಾಲೋಡು ಪೂರಗ್ಲದಲ್ಲ ವೆಲ್ಲಾಫು ಪೂಜೀರು ಬಡವೇರು ಅಂದ ಎಂಕ್ಲು ಮಸ್ತ್ ಬಡತನ ಇತ್ತುಂಡು ಆಡ ಒಂಜಿ ಛಲ ಆತನ ಒಂದು ದಾದನ ಒಂಜಿ ಆವೋಡು ಪಾನಂದು ಆಡ ದಾದನ ಒಂದು ಅಡ್ವೈಸ್ ಗುರ್ಪಿನಾಗ ಇರಲಿ ಇತ್ತಿದ್ದೀರು ಸೊ ಕೆಂಚಿನ ಮಲ್ತಂದು ಇತ್ತಿನ ಪಂಡ ಶಾಲೆ ಆವಡು ಶಾಲೆ ಪೋಂದು ಪನಗನೆ ಒಂಜಿ ಕಲ್ಪನ ಒಂದು ಅಪಗ ಫೀಸ್ ಆವಡು ಯೂನಿಫಾರ್ಮ್ದ ಖರ್ಚು ಆವಡು ಆ ಖರ್ಚಿಗೋಸ್ಕರ ಒಂಜಿ ಸ್ವಾಭಿಮಾನ ಒಲ್ಪನ ಒಂಜಿ ಸೊ ಒಂಜಿ ಕಿಂಜ ಕೆಲಸ ಮಲ್ತಂದು ಆ ಟೈಮ್ 5th ಸ್ಟ್ಯಾಂಡರ್ಡ್ 6th ಸ್ಟ್ಯಾಂಡರ್ಡ್ ಸ್ಟಾರ್ಟ್ ಮಲ್ತಂದು ನಮ್ಗೆ ದಾಲಜ್ಜಿ ಒಂಜಿ ಯೂನಿಫಾರ್ಮ್ಗೂ ಪುಸ್ತಕಗೂ ಒಂಜಿ ಫೀಸ್ಗೆ ಹಾಪಿನ ಕಾಸಾಂಡ ಯಾವ ಬಂದ ಅಂಚ ಮುಂಡ್ರೆಗೆ ಒಂಜಿ ತಿಂದಿರ್ತಿಜಿ ಇಲ್ಲ ಸೊ ಅಂಚ ಬೊಕ್ಕ ನಮ್ಮ ಒಂಜಿ ಏನು ಅರ್ನ್ ಮಲ್ತ ನಮ್ಮ ಓನ್ ನಮ್ಮ ಕೈಟ್ ನಮ್ಮ ಫೀಸ್ ಕೊರ್ಪನ ಆವಡು ಯೂನಿಫಾರ್ಮ್ ಗೆತ್ತನ ಆಯ್ತಾ ಬೊಕ್ಕ ಒಂಜಿ ಕಾನ್ಫಿಡೆನ್ಸ್ ಬೂಸ್ಟ್ ಆಪನ್ ಸೊ ಇರ್ ಎಲಿಮೆಂಟ್ರಿ 7th ಸ್ಟ್ಯಾಂಡರ್ಡ್ 8th ಸ್ಟ್ಯಾಂಡರ್ಡ್ ಉಡ್ಪನೇನೆ ಇರೆಗ್ ಬಿಸ್ನೆಸ್ ಎಲ್ಲ ನಾಲೆಜ್ ಅಲ್ಪ ತಿಕ್ಕೊಂಡಿರಿ ಅಂದ್ರೆ ಇರ್ ಕಿಂಜ ಶಾಪ್ ಲೀಡ್ ಆವಡು ಇಟ್ಟು ಕೆಲಸ ಮತ್ತೊಂದು ನೆಟ್ಸಸ್ ಸೊ ಬಿಸ್ನೆಸ್ ನಾಲೆಜ್ ತಿಕ್ಕೊಂಡಾಯ್ತು ಬೊಕ್ಕ ಮೆಚುರಿಟಿ ಲೆವೆಲ್ ಜಾಸ್ತಿ ಆಂಡ್ ಸೊ ಆಯ್ತಾ ಮಿತ್ತ ಒಂಜಿ ಸೆಲ್ಫ್ ರಿಲಯನ್ಸ್ ಆಪಿನ ಒಂಜಿ ಹಾದಿ ಆ ಸ್ಟೇಜ್ ಇಡೆ ಏನು ಪತಿಯ ಬೊಕ್ಕ ಏನ ಪ್ರಾಥಮಿಕ ಶಾಲೆ ಬೊಕ್ಕ ಹೈಸ್ಕೂಲು ವಿದ್ಯಾಭ್ಯಾಸ ಕಾಪುಡ ಆಂಡ್ ಬೊಕ್ಕ ಡಿಗ್ರಿ ಏನ ಉಡುಪಿ ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಆಂಡ್ ಸೊ ಡಿಗ್ರಿ ಉಡ್ಪನಲ್ಲಿ ಅಂಚೆನೆ ಅಗೇನ್ ಕೆಲಸ ಮಲ್ತೊಂದು ಕಾಲೇಜ್ ಬರಂದು ಕೂಡ ಕೆಲಸಕ್ಕೆ ಹೋದು ಬೊಕ್ಕ ಕೂಡ ಕಂಪ್ಯೂಟರ್ ದಾದ ಬೇಲೆ ಬಂತೊಂದಿತ್ತರ ಸರ್ ಫಸ್ಟ್ ಟೈಮ್ ಇರೋ ಫಸ್ಟ್ ಏಜ್ ಅಟ್ ವಾಟ್ ಏಜ್ ಇರೋ ಬೇಲೆ ಪೊಂದಿತ್ತ ಹೆಚ್ಚಿನ ಅಂಶ 16 ವರ್ಷ ಓಕೆ ಓಕೆ ಫಸ್ಟ್ ಬೇಲೆ ಓ ನೆನಪುಂಡೆ ಅಂದು ನಾನು ಬೇಕರಿ ಇತ್ತಲ್ಲ ನೆನಪುಂಡ ಬೇಕರಿ ಅಪ್ಪ ತುಂಬ ಶಟರ್ ಪೂರ ಇತ್ತು ಈ ವುಡನ್ ಪ್ಲಾಂಕ್ ಮುಂದಿತ್ತು ಅವು ಜರ್ತದಿ ಅವು ಮರಿಯಲ್ದ ಟೈಮ್ ಅವು ಏನಾರ್ದು ಡಬಲ್ ಹೈಟ್ ದ ಒಂದು ಅವು ಮುಂದೆ ಬರ್ಪುಂಡ ಡೋರ್ ಅವು ಸೊ ಅವೇನು ಕಾಣ್ತದ ದೆರ್ತದ ಇದು ಅಂಚೊಂಚು ಪದ್ರಾಡು ಪ್ಲಾಂಕ್ ಮುಂದೆ ಉಪ್ಪುಂಡು ಸೊ ಅವೇನು ದೀದ ಬಂದ್ ಮಾಲ್ಪರೆಗೆ ಓಪನ್ ಮಾಲ್ಪರೆಗೆ ಪುಂಡು ಅವು ಟಫೆಸ್ಟ್ ಜಾಬ್ ಬೊಕ್ಕ ಉಲಾಯ್ಡ್ ಹ್ಯಾಂಡಲ್ ಮಾಲ್ಪನ ಸೆಲ್ ಮಾಲ್ಪನ ಕ್ಯಾಶ್ ದಿತ್ತನ ಕ್ಯಾಶ್ ಚೇಂಜ್ ಕೊರ್ಪಿನ ಸ್ಟಾಕ್ ಕಾಲಕ್ಕೆ ಒಳ್ಳೆ ಪಾಡ್ಪುನ ಅಂಚ ಪುರ ಸೊ ಬೇಕರಿ ಫಸ್ಟ್ ಸ್ಯಾಲರಿ ಇತ್ತು ಸರ್ ಬೇಕರಿದ ಅಪಗದ ಸಂಬಳ ಜಸ್ಟ್ ಎಂಕ್ ಯೂನಿಫಾರ್ಮ್ ಅನಾಗ ಯೂನಿಫಾರ್ಮ್ ದಪ್ಪಗ ಕಾಸು ಕೊರ್ಪೇರು ಫೀಸ್ ಕಟ್ಟರಾಗಿತ್ತು ಫೀಸ್ ದಪ್ಪಗ ಎತ್ತು ಫೀಸ್ ಕಟ್ಟಂಡ ಎತ್ತು ಫೀಸ್ ಅವು ಆತೆ ಫೀಸ್ ಅಮೌಂಟ್ ಹಾಕಲ್ ಬೇಕರಿ ಫೀಸ್ ಅಮೌಂಟ್ ಪುಸ್ತಕ ಬೊಕ್ಕ ಯೂನಿಫಾರ್ಮ್ ದಪ್ಪಗ ಅಗಲ್ ಕೊರಂದಿತ್ತೀರಿ ಸೊ ಏನೋ ರಿಕ್ವೈರ್ಮೆಂಟ್ ಆತೆ ಜಾಸ್ತಿ ಇತ್ತು ಓಕೆ ಅಟ್ ದ ಟೈಮ್ ಇರ ಕಲ್ಪೋಡು ಕಲ್ಪರೆ ಬೋರ್ಡ್ ಫೀಸ್ ಕಟ್ಟೋಣ ಬೇಕರಿಗೆ ಬೇಲೆಗೆ ಪೋಡು ಅದು ಫಸ್ಟ್ ಬೇಲೆ ಇರ್ನ ಬೇಕರಿ ಸೊ ಫಸ್ಟ್ ಸಂಬಳ ಐತೆ ನೆನಪಿಚ್ಚಿ ಸಂಬಳ ಬಜ್ಜಿ ದಯಪನಾಗ ಅವೇತೋ ಯೂತ್ ನಕ್ಲಿ ಪ್ರೋಗ್ರಾಮ್ ತಗೊಂಡ್ಲೇರು ಸೊ ಅಪ್ಪಗ ಶೇಖರ್ ಭಂಡಾರಿ ಬಂದ್ಬನ ಇಂಚ ರಮೇಶ್ ಭಂಡಾರಿ ಬಂದ್ಬನ ಶೇಖರ್ ಭಂಡಾರಿ ಅರ್ನ ಮಗೆ ರಮೇಶ್ ಭಂಡಾರಿ ಎತ್ ಬಂಗಡ್ ಮಿತ್ತು ಬತ್ತೇರು ಅತ್ ದಾದಾಪುರ ಮಾಲ್ದೇರು ಪನ್ಪನಚಿನ ಒಂಜಿ ಎಕ್ಸಾಂಪಲ್ ಬೋರ್ಡ್ ಮಸ್ತ್ ಜನ ಕಿತ್ತದ ಟೈಮ್ ಜನಕ್ಲು ಮಸ್ತ್ ಜನ ಬನ್ಪೇರು ಮತ್ತು ಮಸ್ತ್ ಯೂತ್ ನಕ್ಲು ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಇಚ್ಚಿಟ್ಟು ದಾಲ ಬನ್ಪೇರ ಆಪಚಿನ್ ದಟ್ಸ್ ವೈ ಓಕೆ ಸರ್ ನೆಕ್ಸ್ಟ್ ಇರು ನಮ್ಮ ಕಾಲೇಜ್ ಪೋನಾಗ ಸೊ ಅಪ್ಪಗ PPC ಕಾಲೇಜ್ ಸೇರಿ ಅವು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಆಕ್ಚುಲಿ ನಾನು ಕನ್ನಡ ಮಾಧ್ಯಮ ಇಂಗ್ಲಿಷ್ ಸಡನ್ ಇಂಗ್ಲಿಷ್ ಶಿಫ್ಟ್ ಆನ್ ಅಂತ ಬಾರಿ ಬಂಗ ಅಂಡ್ ಮಸ್ತ್ ಜನ ಪನ್ಪುನಂಚಿನ ಪಾತ್ರ ಅಂಡ್ ಮಸ್ತ್ ಬಂದಿರಿ ಕನ್ನಡ ರೋಡ್ ಬರೋ ಎಕ್ಸಾಮ್ಗೆ ಬರೋ ಅಂಡ್ ಈಜಿ ಸೊ ಇಂಗ್ಲಿಷ್ ಬರೆಯೋದು PUC ಒಂಚೂರು ಟಫ್ ಅಂಡ್ ಬೊಕ್ಕ ಸರಿಯಾದ ಪೋಂಡು ಸೊ PUC ಡುಪ್ಪನಾಗಲ್ಲ ಏನು ಕೆಲಸ ಸ್ಟಾರ್ಟ್ ಮಾಡ್ತೇವೆ ಟೈಮ್ ವೇಸ್ಟ್ ಮಲ್ಪರೆ ಬಲ್ಲಿ ಬಂದು ಕಾಲೇಜ್ ಆಯ್ ಮಕ್ಕ ಈವ್ನಿಂಗ್ ಟೈಮ್ ಕೂಡ ಈವ್ನಿಂಗ್ ಟೈಮ್ ನಾನು ಹೋಟೆಲ್ ಕೆಲಸ ಮಾತಂದಿತ್ತೆ ಸೊ ಜಪ್ಪನಾಗ ಗೊತ್ತಂತ ಹೋಟೆಲ್ ಕ್ಲೋಸ್ ಆದ ಅಕೌಂಟ್ ಕ್ಲೋಸ್ ಆದ ಅವನಾಗ ಪದ್ರಾಡಾರೆ ಒಂಜಿ ಹೆಚ್ಚು ಕರೆ ಉಂಟು ಬೊಕ್ಕ ಕಾಂಡೆ ಲಕ್ಕರಿಗಿತ್ತು ಲಕ್ಕದ ಹಿಂಗೆ 6 ಗಂಟೆ ಏನ ಸಿ ಏನ ಬಂದಿತ್ತೆ ಹಿಂಗೆ ಪ್ರತಿಯೊಂದಿಲ್ಲ ಮಲ್ಪೋಡು ಬಂದು ಸೊ ಅವು ಆ ಒಂದೇಟಿ ಆ ಪ್ರಾಸೆಸ್ ಏನ ಪನ್ನೆಸರಿ ನಿದ್ರದ ಟೈಮ್ ಒಂಜಿ 4 ಗಂಟೆ ನಮ್ಮ ಓನ್ ಮೇಂಟೆನೆನ್ಸ್ ಪುರ ಫಾರ್ ಎಕ್ಸಾಂಪಲ್ ಕುಂಟು ಅರ್ಧನ ಹಿಸ್ಟ್ರಿ ಪಾಡ್ನ ಅವು ಪುರ ಅಥವಾ ಅವು 5 ಗಂಟೆಗೆ ಲಕ್ಕಡ ಹಾಪಣ 4 ಲಕ್ಕಡ ಹಾಪಣ ಆ ಕಾಂಡೆದ ಹೊರತು ಲಕ್ಕದ ರೆಡಿ ಆದ 6 ಗಂಟೆಗೆ ಇಂಟರ್ ಮಲ್ತಂದಿತ್ತೆ ಆ ಟೈಮ್ ಐಕ್ ಹೋಗಿತ್ತೆ ಬೊಕ್ಕ ಕೂಡ ಕಂಪ್ಯೂಟರ್ ಹೋಗಿತ್ತೆ ಹೋಟೆಲ್ ಬಂದಿದ್ದೆ ಕಾಲೇಜ್ ಆ ಟೈಮ್ ಫುಲ್ ಮಲ್ಟಿ ಸರ್ಕಸ್ ಬ್ರಾ ಮೂವಿ ತೂತಿನ ದಿನ ಏನು ಮೂವಿ ತೂಪಿನ ಹೆಜ್ಜಿ ತೂತಿನ ಹೆಜ್ಜಿ ಆ ಟೈಮ್ ಕಾಲೇಜ್ ಟೈಮ್ ಇತ್ತೆಲ್ಲ ಇತ್ತಂತ ಟೈಮ್ ಟೈಮ್ ಇತ್ತು ಅಡ ತುಯರ ಒಂದಿತ್ತು ಜಿ ಓಕೆ ಟೈಮ್ ಲ ಇತ್ತು ಜಿ ದಟ್ ಟೈಮ್ ಓಕೆ ಟೈಮ್ ಲ ಇತ್ತು ಬೊಕ್ಕ
ಐಕ್ ಇಂಟ್ರೆಸ್ಟ್ ಕೊರೊಂದಿತ್ತು ಜನ ಒಂದು ಪ್ಯೂರ್ಲಿ ಉಂಟು ಇನ್ ಸ್ಟಡೀಸ್ ವರ್ಕ್ ಅಂಡ್ ಟೈಮ್ ಹಾಳು ಮಲ್ಪರ್ಬಲ್ಲಿ ಅಂತ ಟೈಮ್ದ ಮಹತ್ವ ಎಂಚಿನ ಬಂದಂಗೆ ಗೊತ್ತಿತ್ತು ಆ ಟೈಮ್ ಸೊ ಐ ಥಿಂಕ್ ಆಲ್ ದಿಸ್ ಥಿಂಗ್ಸ್ ಪೇಡ್ ಆಫ್ ನಾವು ಆ್ಯಂಡ್ ಇದು ಒಂದಾಂಡ್ ಡಿಗ್ರಿ ಕಂಪ್ಲೀಟ್ ಆಂಡ್ ಸೇಮ್ ಟೈಮ್ ಒಂದು PGDCA ಮಲ್ತಿತ್ತೆ ಒಂದು ಕಂಪ್ಯೂಟರ್ ಕೋರ್ಸ್ ಮಲ್ತಿತ್ತೆ ಸೊ ಅವು ಫಿನಿಶ್ ಆಗಿ ಬೊಕ್ಕ ನಾನು ಏನ ಮಲ್ಪನ ಬಂದಿದ್ದ ಬಾಂಬೆ ಉಪಾಯ ಬಾಂಬೆ ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಹೌಸ್ ಜಾಯ್ನ್ ಆಯ ಇನಿಷಿಯಲಿ ಅಗಲ್ 2 year ಮಾಡಿ ಆತು ನಾ ಕಂಪ್ಯೂಟರ್ದ ಒಂದು ಆತು ಸ್ಟ್ರಾಂಗ್ ಎಕ್ಸ್ಪೀರಿಯನ್ಸ್ ಸೊ ಅಗಲ್ ಟೆಕ್ನಿಕಲ್ ಡಾಕ್ಯುಮೆಂಟ್ ರೈಟರ್ ಅಂತ ಕೊರಿಯರು ಮ್ಯಾನುವಲ್ಸ್ ಬರೆಯರು ಸಿಸ್ಟಮ್ ಉಪ್ಮಾತೆ ಬ್ಯಾಂಕಿಂಗ್ ಸಿಸ್ಟಮ್ ಅವು ಯೂಸ್ ಮಲ್ಪನು ಬಂತು ಅಗಲ್ ತೆರಿಯೋಡನ್ನ ಸಿಂಪಲ್ ಇಂಗ್ಲಿಷ್ ಲ್ಯಾಂಗ್ವೇಜ್ ಪುಸ್ತಕ ಬರೆಯೋಡು ಆಯ್ತು ಪುಸ್ತಕ ಬರೆಯೋದಂಗೆ ಸಿಸ್ಟಮ್ ಹೆಂಗೆ ಅರ್ಥ ಅವ್ರು ಕರೆಕ್ಟ್ ಹೆಂಗೆ ಅರ್ಥ ಸೊ ಅಂಚೆ ಬರೆಯೊಂದು ಇಂಗ್ಲೀಷ್ ಕನ್ನಡ ಮೀಡಿಯಮ್ದಾಗ ಅಂತ ಇಂಗ್ಲೀಷ್ ಮೀಡಿಯಂ ಕಲ್ತದ್ದು ಅವ್ರಿಗೆ ಹೋದ ಇಂಗ್ಲೀಷ್ ಮ್ಯಾನುವಲ್ ಬರೆಯಪ್ಪನ ಕೆಲಸ ದಿಕ್ಕಿಂಡು ಫಸ್ಟ್ ಅಂತ ಪೋಡಿಗಂಡು ಆ ಮ್ಯಾನುವಲ್ಸ್ ಸ್ವಿಟ್ಜರ್ಲ್ಯಾಂಡ್ ಇಂಟರ್ನ್ಯಾಷನಲ್ ಕಂಪನೀಸ್ಲಿ ಪ್ರಪೋ ಒಂದಿತ್ತಂದ್ರೆ ಐಟಿ ಬಕ್ಕ ಆ್ಯಂಡ್ ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಸೇರಿ ಗೊತ್ತುಂಟು ಪ್ರೋಗ್ರಾಮಿಂಗ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಅವೇ ಪನ್ಪಿನಿ ನಾನು ಜೂನ್ ಜುಲೈ ಕೆಲವು ಶಾಲೆಗೆ ಹೋದಿತ್ತ ಯೂನಿಫಾರ್ಮು ವಿತರಣೆ ಫೀಸ್ ಕೊರೆ ಜೋಕ್ಲೆಗ್ ಅಂಚೆ ಮಸ್ತ್ ಒಂಜಿ 16 ಶಾಲೆಗೆ ಹೋದಿತ್ತ ಅಲ್ಪ ಹೆಚ್ಚಿನ ಟಾರ್ಗೆಟ್ ಮಾಡ್ದಿನ ಪೂರ ಕನ್ನಡ ಮೀಡಿಯಂ ಸ್ಕೂಲ್ ಪಂಡ ಅವು ಅನುದಾನ ರಹಿತ ಶಾಲೆಗಳು ಹೆಚ್ಚಿನ ಶಾಲೆಗಳು ಮಾಡಾಗಲೇ ಬಾರಿ ಅಗತ್ಯ ಉಂಡು ಕೆಲವು ಶಾಲೆಯಲ್ಲಿ ಕಂಪ್ಯೂಟರ್ ಇಜ್ಜಿ ಕೆಲವು ಜೋಕ್ಲಿ ಫೀಸ್ ಕಟ್ಟೆ ಕಾಸು ಇಜ್ಜಿ ಪುಸ್ತಕ ಇಜ್ಜಿ ಬುಕ್ಸ್ ಇಜ್ಜಿ ಯೂನಿಫಾರ್ಮ್ ಇಜ್ಜಿ ಸೊ ಅಂಚಿನ ಶಾಲೆಯಲ್ಲಿ ಪೂರ ಐಡೆಂಟಿಫೈ ಮಲ್ತದ್ದು ಪಂಡ ಹೆಂಗ್ ಗೊತ್ತು ಏತು ಬಂಗ ಬೈದ ಇಂಜಿ ಫೀಸ್ಗೆ ಇಜಿನ ಯೂನಿಫಾರ್ಮ್ಗೆ ಪುಸ್ತಕಗೋಸ್ಕರ ಸೊ ಅಂಚಿನ ಬಂಗದಗ್ಲು ಪರ ಬಲ್ಲಿ ಬಂಪಿನ ಅಂಜಿ ಕಿಂಜ ಒಂಜಿ ಆಸೆ ಒಲ್ಪನ ಸೊ ಅಂಚಿನಗಲಿನ ಪೆಜ್ಜಿದು ಅಂಕಲ್ ಒಂದು ಅನುದಾನ ಕೊರ್ಪಿನ ಅಂಚು ಅಂಕಲ್ ಕೊರ್ರೆ ಬೋನೆ ಅಂಕಲ್ ಒಂಜಿ ಅಲ್ಪ ಫಂಕ್ಷನ್ ಲೆಕ್ಕ ಮಲ್ಪಿಯರು ಅಂಚ ಸ್ಪೀಚ್ ಕೊರ್ರೆಗೆ ಉಪ್ಪುಂಡು ಅದ ಪೂರಗಲೆಲ್ಲ ಪನ್ಪಿನಿ ವಾದ ಮಂಡ ನಿಗಲ್ ಕನ್ನಡ ಮೀಡಿಯಂ ಕಲ್ದಾರ ಪನೊಂದಲ ಕೀಳಿರ್ಮೆ ಬುರ್ಚಿ ಆನ್ಲ ಕುದ್ದು ಕನ್ನಡ ಮೀಡಿಯಂದೇ ಕಲ್ದಿನಾಯೆ ಇವನ್ ಕನ್ನಡ ಮೀಡಿಯಂ ನಮ್ಮ ಮಾತೃಭಾಷೆ ನಮ್ಮ ಸೊ ನಮ್ಮ ಮಾತೃಭಾಷೆ ಒವೇ ಒಂಜಿ ವಿಷಯ ನಮ್ಮ ಓದುಂಡ ಅವು ನಂಗೆ ಎಡ್ಡೆ ಅರ್ಥ ಆಪುಂಡು ಅವೇ ಇಂಗ್ಲಿಷ್ ನಿಗಲ್ ಎತ್ತ ಬೈಹಾಟ್ ಮಲ್ಪೋರ ತಂದೆ ಐತ ಇಂಜಿನ ತಿರ್ಲುಂಡು ಅವು ಅರ್ಥ ಆಪುಜಿ ಸೊ ಅವೇ ಅಂಚ ಅಗಲಿಗಂತ ಮೋಟಿವೇಟ್ ಪರ ಮಲ್ತಂದಿತ್ತೆ ಈವನ್ ಆಲ್ತ ಶಾಲೆ ನೆಚ್ಚಿನ ಶಾಲೆ ಹೆಡ್ ಮಾಸ್ಟರ್ ಆಗಲಿ ಪುರ ಬಾರಿ ಖುಷಿ ಆತನು ಸೊ ನಾನು ಅಂಚತ್ತಿಗೆ ಮಲ್ಲ ಸಾಧನೆ ಮಲ್ದ ಅಂಚಂದತ್ತೆ ಒಂಜಿ ಕಿಂಜ ಹೆಂಗ್ ಒಂದು ಸೆಲ್ಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಡ್ ಆಫ್ ದ ಡೇ ನಮ್ಮ ಎಂಚಿನ ಕೆಲಸ ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಬೋರ್ಡ್ ಬಾಕಿ ತಕ್ಕಲಿ ಸ್ಯಾಟಿಸ್ಫ್ಯಾಕ್ಷನ್ ಯು ಆರ್ ಸ್ಯಾಟಿಸ್ಫೈಡ್ ದಟ್ ಇಸ್ ದ ಗ್ರೇಟೆಸ್ಟ್ ಅಚೀವ್ಮೆಂಟ್ ಸೊ ಅವ ಹೆಚ್ಚಿನ ಅಂಕಲ್ ಚಾರಿಟಿ ಇಲ್ಲ ಅಂತ ಸೈಡ್ ಬೈ ಸ್ಟಾರ್ಟ್ ಆಯ್ನೆ ಐಟ್ ಅಷ್ಟ ಓಕೆ ದೇವರ ಅಂಚನ ನಾವು ಚಿರ್ ಕೊಡ್ತಿರು ಐಟ ನಿಗಲ್ ಮಲ್ಪಲಿ ಸೊ ಐಕ ಪೂರಕವಾದ ತುಳುಕೂಟ ಕುವೇಟ್ ಬರ್ಪೆ ವೆರಿ ಇಂಟ್ರೆಸ್ಟಿಂಗ್ ಒಂಜಿ ಬಾರಿ ಪೂರ್ವದ ಒಂಜಿ ಪಾತ್ರ ಪಂಡೇರ್ ಎಂಕ್ಲೆ ಗೊತ್ತುನ್ ಕಷ್ಟ ದಾದಪ್ಪ ಅಂದ್ ಈ ಕಷ್ಟ ಮಾತ ಜೋಕ್ಲೆ ಬರ್ರೆ ಬಲ್ಲಿ ಆ ಬಡತನ ಪನ್ಪಂಚಿನ ಗೊತ್ತುನ್ ಫೀಸ್ ಎಂಕ್ಲೆ ಎದ್ ಬಂಗ ಬೈದ ಬುಕ್ಸಿಗೆ ಎದ್ ಬಂಗ ಬೈದಾನ್ ಸೊ ಐಕ್ ಬೋರ್ಡ್ ಎಂಕ್ಲು ಸೊಸೈಟಿ ಕೋರೋದಿಲ್ಲ ಶಾಲೆಗೆ ಪೋಂದಿಲ್ಲ ಸಹಾಯ ಮಲ್ತದಿಲ್ಲ ಅಂಚಿನ ಇತ್ತೊಂಜಿ ದುರಂತ ಸಮಸ್ಯೆ ಅನ್ಪನಲ್ಲಿ ಕನ್ನಡ ಮಾಧ್ಯಮ ಶಾಲೆ ಮುಚ್ಚೊಂದುಂಡು ಕನ್ನಡ ಮಾಧ್ಯಮ ಶಾಲೆಗೆ ಅವೇತೋ ಜನ ಸ್ಟೂಡೆಂಟ್ ಮಕ್ಳು ಪೋಂದಿಜ್ಜೇರ್ ದಾಯಪನಾಗ ಪಪ್ಪ ಅಮ್ಮ ಒಂದು ಕನ್ನಡ ಮಾಧ್ಯಮ ಶಾಲೆ ಪೋಪನ್ ಪನಾಗ ಓಲ ಸ್ಟೇಟಸ್ ಕಡಿಮೆ ಆಪುಡು ಅದನ್ನೊಂಚು ಕೀಳರಿಮೆ ಸರ್ ಪಾಲ್ನಾಕನೆ ಸೊ ಈ ಒಂಜಿ ಭೇದ ಭಾವ ಪನ್ಪಂಚಿನ ಉಪ್ಪೆರ ಬಲ್ಲಿ ಪನ್ಪಂಚಿನ ಪಾತ್ರಾಗ ಮಕ್ಳು ಕನ್ನಡ ಮಾಧ್ಯಮ ಶಾಲೆಗೆ ಪೋದು ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಪುರ ಮಲ್ತಂದುಲ್ಲೇರೆ ಸರ್ ಎಡ ಡೈರೆಕ್ಟ್ ಅದಕ್ಕೆ ನೋಡಿ ಐತೆ ತೂದುಪ್ಪಾರ್ ಕನ್ನಡ ಮಾಧ್ಯಮ ಶಾಲೆ ವ್ಯಾಲ್ಯೂ ಕಡಿಮೆ ಆಗುಂಡು ಕನ್ನಡ ಮಾಧ್ಯಮ ಶಾಲೆ ಪೋಪನ್ ಪನಾಗ ಕ್ಲೈನ್ ಒಂಚೂರು ಕೀಳರಿಮೆಡ್ ತೂಪುನಂಚಿನ ವಿಷಯ ವೈ ಸರ್ ವೈ ದಾಯಿಗ ನೀರು ಪನ್ಪರ್ ಎಂಚಾನ್ ಪನ್ಪರ್ ನಾನು ಆಕ್ಚುಲಿ ಐತ ಬಗ್ಗೆ ಬರ್ ಕೇನೊಂದಿತ್ತೆ ಕನ್ನಡ ಮಾಧ್ಯಮ ಶಾಲೆಯಲ್ಲಿ ಸ್ಥಿತಿ ಬಾರಿ ಅವೇ ನಾನು ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಮಾಡ್ತೀನಿ ಒಂಜಿ ಆಜೆ ತಿಂಗಳು ದುಮ್ಮು ಮಾತ್ರ ಜೂನ್ ಫಸ್ಟ್ ನಾನು ಒಂಜಿ ಎಡಪದ ಶಾಲೆ ಓದಿತ್ತೆ ಅವು ಆಕ್ಚುಲಿ 100+ ಇಯರ್ಸ್ ಓಲ್ಡ್ ಅವು ಸ್ಕೂಲ್ ಅವು ಅಲ್ತ ಪ್ರಿನ್ಸಿಪಲ್ ಪಂಡ್ಪೇರ್ ಇತ್ತೆ ಉಪ್ಪುನ ಜೋಕುಲು ಖಾಲಿ 80 ಜೋಕುಲು ಈತ್ ಒಂದಾಂಡ್ ಅಂಡ್ ಉಪ್ಪುನಗ್ಲ ಏರ್ ಕೂಲಿ ಕಾರ್ಮಿಕರನ ಜೋಕುಲು ಅಗಲ ಕೆಲವರ್ನ ಮೇಟು ಯೂನಿಫಾರ್ಮ್ ಲಜ್ಜಿ ಒಂದು ಲಜ್ಜಿ ಅಂಡ್ ಅಗಲಿನ ಲೆಸನ್ ಬೋರ್ಡ್ ಹಾಕೊಂಡು ಲೆಸನ್ ಬೋರ್ಡ್ ಹಾಕೊಂಡು ಬೊಕ್ಕ ಕೆಲವು ಕಾಂಪಿಟೇಷನ್ ಉಪ್ಪುಂಡು ಕೆಲ ಕನ್ನಡ ಮಾಧ್ಯಮ ಶಾಲೆಯಲ್ಲಿ ಎಂಗಲ್ ಕಂಪ್ಯೂಟರ್ ಕಲ್ಪ ಅವ ಪನ್ಪೇರು ಸೊ ಹೆಚ್ಚಿನ ಗಿಂಚಿಗೆ ತಂಚಿ ಪಾಡುವೇರು ಕೆಲವರು ಸೈಕಲ್ ಕೊರ್ಪೇರು ಅಂತ ಪನ್ಪೇರು ಏನೆಲ್ಲ ಪನ್ಪೇರು ಸೊ ಅಂಚ ಸೊ ಎಂಕಲ್ಲ ಮಡ ಇತ್ತು ಪಿರಾವದ ಕಂಕಲ ಸ್ಕೂಲು ಆಂಡ ಜೋಕುಲ್ ದಾಂತೆ ಉಂದು ಸಪೋಸ್ ಈತ ಜೋಕುಲ್ ಪಂದು ಉಪ್ಪೊಡ್ಗೆ ಶಾಲೆಡ್ ಆತ ಜೋಕುಲ್ ಇಜ್ಜಿಂದ ಆಂಡ ಟೀಚರ್ ನಗಲೆಲ್ಲ ಒಂದೆಲ್ಲ ಕಡಿಮೆ ಮಲ್ಪೇರು ಸೊ ಟೀಚರ್ ನಗಲ ಜಾಬ್ಲೆಸ್ ಆಪೇರು ಸೊ ಒಂದು ಅವರ ಬಲ್ಲಿ ಆಕ್ಚುಲಿ ಎಂಕೇನು ನೋಡಿ ಕೆಲವು ಶಾಲೆಯಲ್ಲಿ ಪೋತೆ ನಗಲು ಈವನ್ ಸ್ಯಾಟರ್ಡೆ ಬೊಕ್ಕ ಸಂಡೇ ಜೋಕುಲಿನ ಲೆತ್ತ ಸ್ಪೆಷಲ್ ಕೋಚಿಂಗ್ ಕೊರ್ಪೇರು ಫ್ರೀ ಓಕೆ ಕನ್ನಡ ಮಾಧ್ಯಮದ ಶಾಲೆ ಓಕೆ
ಸೊ ಕನ್ನಡ ಮಾಧ್ಯಮದಾಗಲು ಕೆಲವೊಂದಿಟ್ಟು 100% ಪಾಸ್ ಆತಿನ ಒಂದು ಉಂಟು. ಕೆಲವು ಇಂಕ್ಲು ಪೋಯ್ತ ಇಂಕ್ಲು ಈ ಬೆಳ್ತಂಗಡಿ ಶುರು ಮಲ್ತಿನ ಬ್ರಹ್ಮವಾರ ಮುಟ್ಟ ಶಾಲೆಯಲ್ಲಿ ಪಂಡಿತ 10-16 ಶಾಲೆಗೆ 10-16 ಶಾಲೆ 10-16 ಶಾಲೆಯಲ್ಲಿ ಕಂಟಿನ್ಯೂಸ್ ಒಂಜಿ 10 ದಿನ ಫಿನಿಶ್ ಮಾಡ್ತಾ ಏತ್ ಜನ ಸರ್ ಇರ್ನೊಟ್ಟಿಗೆ ಸಪೋರ್ಟ್ ಮಲ್ಪನಾಕುಲು ಆಕ್ಚುಲಿ ಏನ್ ಪನ್ಲಕ್ಕಂದ್ರೆ ತುಳುಕೂಟಕ್ಕೂ ವೇಟ್ ಮಲ್ಲ ನಮ್ಮ ಪರ್ಸನಲ್ ಪ್ಲಸ್ ತುಳುಕೂಟದ ಒತ್ತಿದ್ದಿಲ್ಲ ನಮ್ಮ ಮಲ್ಪುವ ಅವೇ ತುಳುಕೂಟ ಪನ್ಲೆ ಏನ್ ಪನ್ಲಕ್ಕಂದ್ರೆ ರಿಜಿಸ್ಟರ್ಡ್ ಮೆಂಬರ್ ಅಬೌಟ್ 4,000 plus ಉಳ್ಳೇರು ಅಣ್ಣಕಲ್ಲ ಕಮಿಟೆಡ್ ಅಬೌಟ್ 50 ಜನ ಉಳ್ಳೇರು ಮ್ಯಾನೇಜ್ಮೆಂಟ್ ಕಮಿಟಿ 10 ಜನ ಬೊಕ್ಕ 20 ಎಕ್ಸಿಕ್ಯೂಟಿವ್ ಕಮಿಟಿ ಬೊಕ್ಕ 20 ಸಬ್ ಕಮಿಟಿ ಪನೊಂದು ಕಮಿಟಿ ಇಂಕ್ಲು ಎಂಚಿನಲ್ಲ ಪ್ರಾಜೆಕ್ಟ್ ಪಾಡ್ದು ಐತ ಪ್ರಾಜೆಕ್ಟ್ 100 ಇಂಕ್ಲು ವೆಲ್ಫೇರ್ ಆಕ್ಟಿವಿಟೀಸ್ ದೆತೊಂದು ಅಂಚಾದ ಒಂಜಿ ಪ್ರಾಜೆಕ್ಟ್ ಎಜುಕೇಶನ್ ಅಂಡರ್ ಒಂದು ಮಲ್ತದೆ ಇಂಕ್ಲು ಅದು ಎಜುಕೇಶನ್ ಅಂಡರ್ ಪ್ರಾಜೆಕ್ಟ್ ಅಂಡರ್ ಎಜುಕೇಶನ್ ಪ್ರಾಜೆಕ್ಟ್ ಎಜುಕೇಶನ್ ಪನ್ಪನ ಒಂದು ಮಲ್ತ ಇಂಕ್ಲು ಪ್ರಾಜೆಕ್ಟ್ ಪಾಡ್ಯ ಸೊ ಐತ 100 ಈ ಶಾಲೆಲೆಗ್ ಪಾಗರ ಕಟ್ ಕೊರ್ಪಿನ ಬೊಕ್ಕ ಒಂದು ಫೀಸ್ ಕೊರೆಗೆ ದಾಂತಿನ ಜೋಕ್ಲೆಗ್ ಫೀಸ್ ಕೊರ್ಪಿನ ಆಗಲಿ ಯೂನಿಫಾರ್ಮ್ ಕೊರ್ಪಿನ ಪುಸ್ತಕಲೇನ್ ಕೊರ್ಪಿನ ಕಂಪ್ಯೂಟರ್ ರೂಮ್ ಸೆಟಪ್ ಮತ್ತು ಕಂಪ್ಯೂಟರ್ಸ್ ಕೊರ್ಪಿನ ಸೊ ಐತ ರಿಲೇಟೆಡ್ ಕೆಲಸ ಮಲ್ಪನು ಬೊಕ್ಕ ಭಾಗ್ಯದ ಬಲ್ಪು ಪನ್ಪಿನ ಅಂಕಲ್ ಒಂಜಿ ಪ್ರಾಜೆಕ್ಟ್ ಉಂಡು ಆ ಪ್ರಾಜೆಕ್ಟ್ ಅಂಡರ್ಡ್ ಈ ಏಡ್ಸ್ ಇನ್ಫೆಕ್ಟೆಡ್ ಜೋಕುಲ್ DKRS ಪಂದ್ ಒಂಜಿ ಉಂಡು ಐಟ್ ಸಾಧಾರಣ ಎನ್ಪ ಜೋಕುಲು ಎಫೆಕ್ಟೆಡ್ ಸೊ ಆ ಜೋಕುಲ್ನ ಸಾಧಾರಣ ಒಂಜಿ 2 ವರ್ಷದ ಮೆಡಿಸಿನ್ ಒಣಸ್ದ ಖರ್ಚು ಕಂಪ್ಲೀಟ್ ಅಂಕಲ್ ತುತ್ತು ಒಂದಿಲ್ಲ ಅಂಚನೆ ಈ ಮೆಂಟಲಿ ಚಾಲೆಂಜ್ ಜೋಕುಲ್ ಉಳ್ಳೇರ ಸ್ಪೆಷಲ್ ಚೈಲ್ಡ್ ಉಳ್ಳೇರ ಅಗಲ ಸ್ಕೂಲ್ ಉಲ್ಲ ಒಂಜಿ ಮುಜನಾಲ್ ಶಾಲೆಲ್ಲ ಆ ಶಾಲೆಗ್ ಒಂಜಿ ಆಕ್ಚುಲಿ ಒಂಜಿ ಶಾಲೆ ಎಂಕ್ಲೆ ಕಂಪ್ಲೀಟ್ ಸ್ಟಾರ್ಟ್ ಮಲ್ತಿನ ಶಾಲೆ ಇತ್ತ ಅಂತ ಮಿತ್ ಬತ್ತು ಎಡ್ಡ ಪುದರ್ ಗೆತ್ತೊಂದು ಅವತ್ತೆ ರೆಕಗ್ನೈಸ್ಡ್ ಆತನ ಸೊ ಅಂಚನೆ ಬೇತೆ ಒಂಜಿ 2 ಶಾಲೆಲ್ಲ ಸೊ ಐಕ್ಲೆ ಎಂಕ್ಲೆ ಏತ ಆಪನ ಆತ ಒಂಚ ಸಪೋರ್ಟ್ ಮಲ್ತಂದುಲ್ಲ ಪ್ಲಸ್ ಅಂಬುಲೆನ್ಸ್ ದೇನಿಗೆ ಕೊರೊಂದಿಲ್ಲ ಕೊರ್ತೈತೆ ಆಲ್ರೆಡಿ 2 ಆಂಬುಲೆನ್ಸ್ ಇಂಕ್ಲು ಕೊರ್ದಾತಂದ್ರೆ ರಿಮೋಟ್ ಪ್ಲೇಸ್ಡ್ ಬೊಕ್ಕ ಕಿಡ್ನಿ ಡಯಾಲಿಸಿಸ್ ಸೆಂಟರ್ ಪಾಡ್ದ ಪಾಪದ ಜನಕ್ಕಳಿಗೆ ಇತ್ತ ಒಂದು ಕಿಡ್ನಿ ಉನ್ನತ ಡಯಾಲಿಸಿಸ್ ಕೇಸ್ ಮಸ್ತ್ ಉಂಡು ಅವನ ಪಾಪದಾಗಲೆ ಕೆಲವರಿಗೆ 1,000-2,000 ಇಂಚ ಈತ ಖರ್ಚು ಉಂಡು ಗೈಕ್ ಸೊ ಒಂಜಿ ಬೇಸಿಕ್ ಏನ ಕನ್ಸ್ಯೂಮೇಬಲ್ ಕಾಸ್ಟ್ ಮಾತ್ರ ಗೊತ್ತೊಂದು ಕೊರ್ಪಿನ ಅಂಚನ ಒಂಜಿ ಯೋಜನೆ ಇಂಕ್ಲು ಪಾಡ್ದು ಅಂಚ ಒಂಜಿ ಆಸ್ಪತ್ರೆ ಇಂಕ್ಲು ಸೆಂಟರ್ ತುಳುಕೂಟದ ಸೆಂಟರ್ ಇಂಕ್ಲು ಓಪನ್ ಮಲ್ದ ಸೊ ಅಂಚನೆ ಉಡುಪಿಡ್ಲ ಒಂಜಿ ಕೊರ್ತ ಕುಡ್ಲಾಡ್ 2 ಮಿಷನ್ ಕಂಪ್ಲೀಟ್ ಸೆಂಟರೇ ಪಾಡ್ದ ಸೊ ಆಯ್ತಾ ಡಿಡ್ ಪಾಪದಾಗಲೆ ದಾದಂಡಲ್ಲ ಹೆಲ್ಪ್ ಆವು ಪನ್ಪಿನ ಒಂಜಿ ದೃಷ್ಟಿ ಸೊ ಅಂಚ ಸುಮಾರು ಸ್ಟೋರಿ ಉಂಡು ಸುಮಾರು ಸ್ಟೋರಿ ಉಂಡು ನಿಜವಾಗ್ಲೂ ಕೂಡ ವೆರಿ ಇಂಟ್ರೆಸ್ಟಿಂಗ್. ಆ ಹಸಿವಿನ ಬೆಲೆ ಯಾರಿಗೆ ಗೊತ್ತಿರುತ್ತೆ ಅವ ಮಾತ್ರ ಸಮಾಜಕ್ಕೆ ಏನಾದ್ರು ಮಾಡ್ತಾನೆ, ಅವನಿಗೆ ಬೇರೆಯವರ ಹಸಿವಿನ ಬೆಲೆ ಕೂಡ ಗೊತ್ತಿರುತ್ತೆ ಅನ್ನುವಂಥದ್ದು ಇದು ನಮ್ಮ ರಮೇಶ್ ಭಂಡಾರಿ ಅವರ ಜೀವನದಲ್ಲಿ ಸತ್ಯವಾಗಿರುವಂತಹ ಮಾತುಗಳು. ಅನೇಕ ಜನರಿಗೆ ಕೆಲಸ ಮಾಡ್ತಾ ಇದ್ದಾರೆ, ಅನೇಕ ಜನರು ಕಷ್ಟದಲ್ಲಿದ್ದಾರೆ ಅಂತ ಬಂದಾಗ ಕೆಲವರಿಗೆ ವಿದ್ಯಾದಾನ ಆಗಿರ್ಬೋದು, ಇನ್ನು ಕೆಲವರಿಗೆ ರಕ್ತದಾನ ಮಾಡ್ತಾ ಇರುವಂತಹ ಕೆಲಸಗಳಾಗಿರ್ಬೋದು, ಕಿಡ್ನಿಯ ವಿಷಯದಾಗಿರ್ಬೋದು, ವೈದ್ಯಕೀಯ ಪರಿಕರಗಳನ್ನು ಕೊಡುವಂತಾಗಿರ್ಬೋದು, ಆಂಬ್ಯುಲೆನ್ಸ್ ಸೇವೆ ಬಗ್ಗೆ ಕೂಡ ಹೇಳಿದ್ರು. ಇಂತಹ ಹಲವಾರು ಕೆಲಸಗಳನ್ನು ಸಮಾಜಮುಖಿಯಾಗಿರುವಂತಹ ಕೆಲಸಗಳನ್ನು ಮಾಡ್ತಾ ಇದ್ದಾರೆ. ಎಸ್, ಅದೇ ರೀತಿ ಹೇಳಬೇಕು, ಒಂದು ದೊಡ್ಡ ಮಟ್ಟದೊಂದು ವಿಷಯ ಇದೆ. ತಾವು ಹೇಳಿದ್ರಿ ಸರ್ ಇರ್ಪಂಡರ್ ಭಾರಿ ಭಂಗ ಬತ್ತದ ಬಡತನ ಇತ್ತದ ಮಿತ್ ಬತ್ತರ್ ಪಾರ್ಟ್ ಟೈಮ್ ಕೆಲಸ ಮಲ್ತಾರ. ಬಟ್ ಇತ್ತೆ ನಮ್ಮ ರಮೇಶ್ ಭಂಡಾರ್ಲು ಮಲ್ಲ ಮಟ್ಟಡು ಉಲ್ಲೇರ ಮಲ್ಲ ಮಟ್ಟಡು ಪುದರ್ ಮಲ್ತಿರ್ ಪಣ್ಣಾಗ ರೀಸನ್ ದಾದ ಪನ್ಪರನ್ ಪನ ಜನಕ್ಕಳು ಪನ್ಪೇರ್ ಲಕ್ ಬೋರ್ಡು ಅದೃಷ್ಟ ಬೋರ್ಡು ಅದೃಷ್ಟ ಎತ್ತಿನಕ್ಲಿಗೆ ಮಾತ್ರ ರಮೇಶ್ ಭಂಡಾರಿ ಆಯ್ರು, ಅದೃಷ್ಟ ಎತ್ತಿನರೇ ಲಕ್ ಇತ್ತನ್ ಐಕಾರ್ ರಮೇಶ್ ಭಂಡಾರಿ ಆಯ್ರು. ಇದನ್ನ ರಮೇಶ್ ಭಂಡಾರಿ ಈತ ಮಲ್ಲ ಮಟ್ಟಡು ಬೆಳೆಯರೆ ಸಾಧ್ಯ ಹೆಚ್ಚಿ ದಾದನ್ಪುರ ಅದೃಷ್ಟ ಲಕ್ ಪನ್ಪನಂಚಿನ ಅಂತ ಲಕ್ ಪಂಡ್ ಲಕ್ ಡೆಫಿನಿಷನ್ ಬೇಸಿಕಲಿ ಎಂಚಿನ ಬರ್ಪಂಡು ಪಂಡಾಕಿ ವೆನ್ ಎಫರ್ಟ್ಸ್ ಮೀನ್ಸ್ ದ ಆಪರ್ಚುನಿಟಿ ಈರ್ ಎಫರ್ಟ್ಸ್ ಪಾಡೋಡು ಎಫರ್ಟ್ಸ್ ಅಂದ್ರೆ ವೆನ್ ಆಪರ್ಚುನಿಟಿ ಕಮ್ಸ್ ಅವೇನು ಗ್ರಾಬ್ ಮಲ್ಪಡ ಆಪರ್ಚುನಿಟಿ ಐತೆ ಮಸ್ತ್ ಎಫರ್ಟ್ಸ್ ಪಾಡೋಡು ಅಂಚಂಡೆ ಇರೇ ಸಕ್ಸಸ್ ತಿಕ್ಕರಿಗೆ ಚಾನ್ಸ್ ಉಂಟು. ಓಕೆ, ಸೊ ಖಾಲಿ ಇದು ಎಫರ್ಟ್ ಪಾಡ್ನಲ್ಲ ಆಪೋಸಿಟ್ ಸೇಮ್ ಟೈಮ್ ಇರಗೆ ಆಪರ್ಚುನಿಟಿ ತಿಕ್ಕೊಂಡು ಬಟ್ ವೆನ್ ಆಪರ್ಚುನಿಟಿ ಕಮ್ಸ್ ಡೋಂಟ್ ಲೂಸ್ ಇಟ್, ಟೇಕ್ ಅಪ್ ದ ಚಾಲೆಂಜ್ ಪಂದಂಚ ರೆಸ್ಪಾನ್ಸಿಬಿಲಿಟಿ ತಂದಾಗ ಯಾಪಲ ಪಿರ ಒರಿಯರೆ ಬಲ್ಲಿ ಮನ್ಪಿನ ನಾನು ಸ್ವಲ್ಪ ಎಕ್ಸ್ಪೀರಿಯನ್ಸ್ ಕಲ್ತಿನ ವಿಷಯ. ಓಕೆ, ಅದೃಷ್ಟ ಪನ್ಪಿನಂಚಿನ ಉಂಡ ಲಕ್ ಪನ್ಪಿನಂಚಿನ ಉಂಡ ಫಸ್ಟ್ ಎಂಕ್ಲೆ ಅಂಚ ಅನ್ನುತ್ತಂದ್ರೆ ಇನಿಷಿಯಲ್ ಸ್ಟೇಜ್ ಅಂದ್ರೆ ಲಕ್ ಬಂದ್ ಅಂದ್ರೆ ಎಂಕ್ಲೆ ಅದೃಷ್ಟ ಇಜ್ಜಿ ಪಂಡ ಪಂಡ ಎಂಕ್ಲೆ ಏತ್ ನಮ್ಮ ಎಫರ್ಟ್ಸ್ ಪಾಡುವ ಎತ್ತ ರಿಟರ್ನ್ಸ್ ಆತ್ ಬರೋಂದಿತ್ತು ಅಂಡ್ ಒಲ್ಪನ ಹೋಪ್ ಇತ್ತಂದಕ್ಕೆ ಇನ್ನೆತ್ತನ ಎಲ್ಲ ಬರ್ಕೊಂಡೆ ನಿಷ್ಠೆಡ್ ಕೆಲಸ ಮಲ್ಪಗ ಪನ್ಪಿನ ಉದ್ದೇಶಡು ಕೆಲಸ ಮಲ್ತಂದು ಪೋಯ ಮೇನ್ ಟೈಮ್ ಮ್ಯಾನೇಜ್ಮೆಂಟ್ ಟೈಮಿನ ಹಾಳು ಮಾಡ್ತಾರೆ. ಓಕೆ, ಇರ್ 2 ಗಂಟೆ ಕೆಲಸ ಮಾಡ್ತಾನೆ ಅಂಡ ಇರ ಒಂದು 10,000 ಸಂಬಳದ ಅವೇ ಇರ್ 6 ಬೇತೇನ ತೂದು ಆಯ್ತು ಮಂಡೆ ವೆಚ್ಚ ಮಲ್ಪಂಡೆ ಆಯ್ತು 20,000 ಸ್ಯಾಲರಿ ಇರ್ತವೆ ಎನ್ನ 10 ಆಯ್ತು ಬದಲ್ ಓಕೆ ಇವ್ ಡಬಲ್ ಇರ್ದಕ್ಕೆ ಟ್ರೈ ಟು ಬೇತೆ ಸೋರ್ಸ್ ತೂಲೇನಿಗ್ಲಿ ಎಂಚ ರೆವೆನ್ಯೂ ಜನರೇಟ್ ಮಲ್ಪಲಿ ಎಂಚ ಇನ್ಕಮ್ ಬರ್ಕಲಕ್ಕ. ಸೊ ನಾನು ಬಾಂಬೆ ಡುಪ್ಪನಲ್ಲ ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಹೌಸ್ ಸಾಫ್ಟ್ವೇರ್ ಡೆವಲಪರ್ ಕೆಲಸ ಮಾಡ್ತಂದಿತ್ತೆ ಪ್ಲಸ್ ಅವಲ್ಪಲ್ಲ
ಏನು ಪಾರ್ಟ್ ಟೈಮ್ ಕೆಲಸ ಮಾಡ್ತಂದಿತ್ತೆ. ಓಕೆ, ಅಲ್ಪಲ ಪಾರ್ಟ್ ಟೈಮ್ ಜಾಬ್ ಆಯ್ಬೇಕು. ಅವಳ ಒಂಜಿ ಮಾರ್ಕೆಟಿಂಗ್ ಕಂಪನಿ ಸಾಫ್ಟ್ವೇರ್ ರಿಲೇಟೆಡ್ ಏನು ಹೆಲ್ಪ್ ಮಾಡ್ತಂದಿತ್ತೆ. ಓಕೆ, ವೆರಿ ಇಂಟ್ರೆಸ್ಟಿಂಗ್. ಹಾರ್ಡ್ ವರ್ಕ್ ಬೋರ್ಡ್ ಒನ್ಪರ್. ಓಕೆ, ಎಸ್ ಅಂಡ ದಾದ ಮನ್ಪೇರ್ ಪನ್ನಾಗ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಬೋರ್ಡು ಈತದ ಯೂತ್ ನಕಲ ಒಂದು ಸಮಸ್ಯೆ ಐಕ್ ಬೋರ್ಡದಕ್ಕೆ ಏನೊಂದಿಲ್ಲ ಒಂಜಿ ಲಕ್ಕದ ಬಗ್ಗೆ ಪನ್ಪೇರ್ ಹೆಂಗ್ ದಾಯ್ ಮನ್ಪರಾಜಿ ಅಂದಲ ಅಚೀವ್ಮೆಂಟ್ ಮನ್ಪರಾಜಿ ಹೆಂಗ್ ಲಕ್ ಇಜ್ಜಿ ಅದೃಷ್ಟ ಇಜ್ಜಿ ಪನ್ಪುನ ಪಾತ್ರ ಇರ್ಕೇಂದು ಉಪ್ಪಾರ ಯೂತ್ ನಕಲ್ ಪನ್ಪುನ ಇದನ್ನ ಎಗೇನ್ ಕೂಡ ಒಂಜಿ ಪನ್ಪುನಾಗ ಮಲ್ಲ ಮಟ್ಟದ ಬೆಳೆಯೋಡು ಸಾಧನೆ ಮಲ್ಪುಡ ಹೆಂಗ್ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಇಜ್ಜಿ ಏನ್ ಮಿಡಲ್ ಕ್ಲಾಸ್ ಬೈ ದಿನ ಪನ್ಪುನ ಪಾತ್ರ ಸೊ ಅಂಚಿನಕ್ಲೆ ಇರ್ತದ ಪನ್ಪ ಅಂಚದ ಆಲಜ್ಜಿ ಇಂಕ ಬ್ಯಾಕ್ ಗ್ರೌಂಡ್ actually zero ಬಾಲ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಇಜ್ಜಿ. ಸೊ ದೇವರನ್ನ ದಯಟ್ ರೀತಿ ಇನ್ನು ತುಳುಕೂಟ ಕುವೆಟ್ ಸಾಧಾರಣ ಮಾಮಲ್ಲ ಸಂಸ್ಥೆ ಸರ್ವ ಧರ್ಮದ ಸರ್ವ ತುಳುವರೇನು ರೆಪ್ರೆಸೆಂಟ್ ಮಲ್ಪನ ಸಂಸ್ಥೆ ತುಳುಕೂಟ ಕುವೆಟ್ ಆ್ಯಂಪನ್ಲಕಂಡೆ 4000+ ಮೆಂಬರ್ಸ್ ರಿಜಿಸ್ಟರ್ ಮೆಂಬರ್ಸ್ ಇವನ್ ಕಮಿಟೆಡ್ ಇಟ್ ಸೆಲ್ಫ್ 66 ಜನ ಕುಲ್ಲೇರು. ಸೊ ಅಗಲಿನ ಲೀಡ್ ಮಲ್ಪನು ಗುರ್ಕಾರನ ಪಟ್ಟ ಇಂಕ ಕುರ್ತಾರೆ. ಸೊ ಅಗಲಿನ ಲೀಡ್ ಮಲ್ಪನ್ ಪೋಂದಲಿ ಕೂಟ ಬಂಡವ್ ಇಟ್ಸ್ ನಾಟ್ ಎ ಕ್ಲಬ್ ಬತ್ತವ್ ಲೈಕ್ ಮೈಂಡೆಡ್ ಪೀಪಲ್ ಉಪ್ಪುಜರು ಸರ್ವ ಧರ್ಮದಾಗ್ಲಿ ಒರಿಯರಿ ಒಂಜಿ ಮೆಂಟಾಲಿಟಿ ಆಗ್ಲಿ ಒಂಜಿ ಲೆವೆಲ್ದಾಗ್ಲಿ ಉಪ್ಪಿಯರು ಐಟ್ ದಾಲ ಒಂದಿಜಿ ಪ್ರೊಫೆಷನಲ್ಸ್ ಬರೋಡು ಕಮಿಟಿಗೆ ಅಂಚತ್ ಏರ್ ವಾಲಂಟರಿ ಆದ ತುಳು ಭಾಷೆ ತುಳು ಸಂಸ್ಕೃತಿಗೆ ತುಳು ನಾಡಗ್ ಒಂಜಿ ವಾಲಂಟಿಯರ್ ಆದ ಅದನ್ನ ಸರ್ವಿಸ್ ಕೋರೆ ಮನ ಸಿತ್ತನಗಲೆಗೆ ಆಸ್ಪದ ಗೊರ್ಪಿನಗಲ್ ಐ ಲೇಬರ್ ಆದುಪರೆಗೆಯೋ ಅತಂದ ಐ ಕಂಪನಿ CEO ಆದುಪರೆಗೆಯೋ. ಸೊ ರಿಗಾರ್ಡ್ಲೆಸ್ ಆಫ್ ಕಾಸ್ಟ್ ಕ್ರೀಡ್ ಅಂಡ್ ಜಾಬ್ ಮುಕ್ತ ಅವಕಾಶ ತುಳುಕೂಟವು ಓನ್ಲಿ ಸ್ಲೋ ಒಂದು ಯೂನಿಟಿ ಥ್ರೂ ಲ್ಯಾಂಗ್ವೇಜ್ ಪಂತ. ಓಕೆ ಓಕೆ, ಎಸ್ ಸರ್ ಈ ಒಂದು ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಬಗ್ಗೆ ಒಂಜಿ ಕೇಂಡೆ ಯೂತ್ ನಕ್ಲೆಗ್ ದಾದಾ ಪನ್ಪರಿಯೈತ ಬಗ್ಗೆ ಏರ್ಲ ನಾವು ಸೆಲ್ಫ್ ರಿಲಯಂಟ್ ಆದುಪ್ಪಡು ಒಂದು ಮೇನ್ ಪನ್ಪಿನ ಏರ್ನ ಬ್ಯಾಕ್ ಗ್ರೌಂಡ್ ಬಗ್ಗೆ ನಿಗಲ್ ನಮ್ಗೆ ನಮ್ಮ ಮಿತ್ತ ಒಂದು ಉಪ್ಪಡು ಭರವಸೆ ಪೋಡು ಕಾನ್ಫಿಡೆನ್ಸ್ ಉಪ್ಪಡು ಐ ಕ್ಯಾನ್ ಡೂ ಇನಿಷಿಯಲ್ ಒವು ಒಂದು ಸ್ಟೆಪ್ ದತ್ತನಲ್ಲಿ ಬಂಗ ಹಾಕೊಂಡು ಬಟ್ ಇಫ್ ಯು ಡೂ ಹಾರ್ಡ್ ವರ್ಕ್ ಇಫ್ ಯು ಗಿವ್ ಇಟ್ ಯುವರ್ ಬೆಸ್ಟ್ ಯು ಕ್ಯಾನ್ ಗೆಟ್ ದ ರಿಸಲ್ಟ್ ಒಂದು ಅಂಚ. ಸೊ ನಮ್ಮ ಆಕ್ಚುಲಿ ಉಪ್ಪರಗೆಲ್ಲ ಬಲ್ಲಿ ನಮ್ಮ ನಮ್ಮ ಫಾರ್ ಎಕ್ಸಾಂಪಲ್ ನಮ್ಮ ವಾರ್ಫೀಲ್ಡ್ ಜಪ್ಪನ ಆಯ್ವೆಲ್ಲ ಒಂಬೆಲ್ಲ ಜಪ್ಪನ. ಸೊ ಯು ಹ್ಯಾವ್ ಟು ಬಿ equipped with proper weapons and this one then get into warfield. then ayu dadapanda tarta dadapanda irige knowledge uppodu gain the knowledge first then dominate ಪನಂದ ಅಂಚ. ಸಾಫ್ಟ್ವೇರ್ ಎಂಕೆ ಅವು ಆನ್ ಕಲ್ದಿನ ಪಂಡ ಏನ ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಆ ಸ್ಟೇಜ್ ಇನಿಷಿಯಲ್ ಸ್ಟೇಜ್ ಅಂಕಲ್ ಸ್ಲೇವ್ ಲೆಕ್ಕ ಕೆಲಸ ಮಾಡ್ತಂದಿ ಸೀನಿಯರ್ಸ್ ನಗಲ್ಲ ಇದು ಪ್ರೋಗ್ರಾಮಿಂಗ್ ಅವು ಸಿಂಟೆಕ್ಸ್ ಕೋಡಿಂಗ್ ಗೀಡಿಂಗ್ ಅಗಲರ್ದು ನಂಗೆ ನಾಲೆಜ್ ಪಾಸ್ ಆಗೋದು ಲಾಜಿಕ್ ಪೂರ ಇಜ್ಜಿನ ನಮ್ಮ ಲೂಪುಡೆಪ್ಪ ಗೊತ್ತಾಂಡೆ ಇಂಚ ಉಂಪಿನ ಮೊದಲು ಇಂಚೆಲ್ಲ ಉಂಪಿನ. ಸೊ ಕೆಲವು ಫನ್ನಿ ಕೇಸಸ್ ಎಲ್ಲ ಉಂಡು ಯಾನ ಅಂಚಿನ ಸ್ಲೇವ್ ಲೆಕ್ಕನೆ ಕೆಲಸ ಮಾಡ್ತಂದಿತ್ತು ಪನ್ಪೆ ಇಂಕದಲ್ಲ ನಾಚಿಗೆ ದೇ ಪಂಡ ಸ್ಲೇವ್ ಲೆಕ್ಕ ಕೆಲಸ ಮಾಡ್ತಂದ್ರೆ ಇಂಕ ನಾಲೆಜ್ ಗೇನ್ ಆಂಡ್. ಸೊ ಬೇಸಿಕಲಿ ಯಾನ ಬಿಕಾಮ್ ದೆನ್ ಕಂಪ್ಯೂಟರ್ ಬಾಂಬೆಡ್ಲ ಕಂಪ್ಯೂಟರ್ ಸ್ಪೆಷಲ್ ಕೋರ್ಸಸ್ ಪರ ಮಾಡ್ತಿದ್ದೆ ಬಟ್ ಏನ ಡೆಸಿಗ್ನೇಷನ್ ಆಫ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಸೊ ಐ ವಾಸ್ ಇಂಜಿನಿಯರ್ ರಡ್ಡು ಮೂಜಿ ವಚ್ಚ ಕೆಲಸ ಆಯ್ ಬೊಕ್ಕ ಕಂಪನಿ ಬೊಕ್ಕಲ ಮಲ್ಯಾಂಡ್ ಇಂಟರ್ನ್ಯಾಷನಲ್ ಬಿಸಿನೆಸ್ ಪ್ರತಿಕರಿಸಿರು ಅಂಡ್ ಸೊ ಬೋಸ್ಟನ್ ಇನ್ಸ್ಟಿಟ್ಯೂಟ್ ಟಾಪರ್ಸ್ ನಗಲಿ 20 ಟಾಪರ್ಸ್ ಇಂಜಿನಿಯರ್ಸ್ ನಗಲಿ ರಿಕ್ರೂಟ್ ಮಾಡ್ತಾರೆ. ಸೊ ಐ ವಾಸ್ ದ ಪ್ರಾಜೆಕ್ಟ್ ಲೀಡರ್ ಫಾರ್ ದಮ್. ಓಕೆ ಯಾನ್ ಆಗಲೇ ಟೆಕ್ನಿಕಲ್ ಸ್ಪೆಸಿಫಿಕೇಶನ್ ಕೊರ್ದು ಆಗಲೇ ಕೋಡಿಂಗ್ ಮಲ್ಪದ್ದೆ ತುಮಿನಿ. ಸೊ ಆಗಲೇ ಟೈಮ್ ಕೊರ್ಪೆ ಓಕೆ ಒಂದು ಮಾಡೆಲ್ ಡೆವಲಪ್ ಮಲ್ಪರಿಗೆ ಇತ್ತು ದಿನ ಅಂದ್. ಸೊ ಕೆಲವರು ಟಾಪರ್ ಗೋಲ್ಡ್ ಮೆಡಲಿಸ್ಟ್ ಐ ಕಾಂಡ ಬೇಗ ಪುಲ್ಲೆಕ್ಲ ಲಕ್ಕೊಂದು ಅಲ್ಪ ಗಣಪತಿ ಟೆಂಪಲ್ ಹೋದು ದೇವರ ಕೈ ಮುಗಿದ್ದು ಬತ್ತು ಕೋಡಿಂಗ್ ಕುಲ್ಲುನ ಆಯ್ ಒಂಜಿ ವಾರ ಕೊಡ್ತುಂಡು ಆಜಿ ಎಕ್ಸ್ಟೆಂಡ್ ಮಾಡ್ತಾರೆ ರಿಕ್ವೆಸ್ಟ್ ಮಾಡ್ತೇವೆ ಒನ್ ಮೋರ್ ವೀಕ್ ಬೊಕ್ಕಲ ಒಂದು ಜಿಹನ್ ಬಣ್ಣ ಒಂದು ಎಂಚಿನ ಒಂದು ಬಕ್ಕೆ ಆಯ್ನ ಕೈತಬೋದು ಕುಲಿಯ ಎಂಚಿನ ಒಂದು ಆಯ್ ಲೂಪ್ ಒಂಜಿ ಸಾವಿರ ಲೈನ್ ಇಡು ಮುಗಿಪನ ಒಂಜಿ ಓಡಿನು ಆಯ್ 15,000 ಮುಟ್ಟ ಬರೀ ಎಂಬುತ್ತಿ ದಾದ ಬಂಡ ಲಾಜಿಕ್ ಕ್ಲಿಯರ್ ಇಜ್ಜಿ ರೈಟ್ ಲಾಜಿಕ್ ಕ್ಲಿಯರ್ ಬೊಕ್ಕೆ ಯಾನು ಲಾಜಿಕ್ ಕೊರಿಯ. ಸೊ ಆ ಲಾಜಿಕ್ ಮಿತ್ತು ಬರೆದು ಬಾರಿ ಪೊರ್ಲುಡು ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರನ ಪರಂಪರೆನ ಭಾಷೆನ ದೂರದ ಊರ ನಮ್ಮ ಕುವೈಟೆಡ್ ತೂಪ ಅವನಂಚಿನ ಒಂಜಿ ಬಾರಿ ಪೊರ್ಲದೊಂಜಿ ವಿಷಯ ಬಂಚಿನ ಕಾರ್ಯಕ್ರಮ ಇಂಕುಲ್ ತೂವೊಂದುಪ್ಪ ಕುಡ್ಲಡ್ಲ ಐತ ವಿಷಯ ಪೂರ ಗೊತ್ತಾಪಣ ಇಂಕ್ಲೆ ತೂವೊಂದುಪ್ಪ ಬಾರಿ ಖುಷಿ ಆಪಣ ದಪ್ಪಣ ಕುಡ್ಲಡ್ ಅಂಚಿನ ಕಾರ್ಯಕ್ರಮ ಮಲ್ಪನಂಚಿನ ಜನಕುಲು ಕಡಿಮೆ ಆಯ್ತಾರೆ ಅಂಚಿನ ಕಾರ್ಯಕ್ರಮ ಕಡಿಮೆ ಆವೊಂದುಂಡು ಈ ಸಂದರ್ಭದ ನಿಕುಲು ದೂರದ ಊರುಡು ಪೋದು ಬಾರಿ ಪೊರ್ಲುದ ತುಳು ಭಾಷೆನ ಒರಿಪವನಂಚಿನ ಬೇಲೆ ಮಂತಂದ್ರ ನೆತ್ತ ಬಗ್ಗೆ ದಾದ ಪನ್ಪರ ಅನೇಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಪುರ ಆ ಒಂದು ಪುಣ್ಯಟ್ಟತೆ. ಎಸ್ ಸರ್ ಖಂಡಿತ ಅವೇ ತುಳುಕೂಟ ಕೂಟಿ ಅನ್ನು ಪನ್ಲಕ್ಕನೆ ಕುವೆಟೆಡ್ ನೆಲೆಯಿನ ಸರ್ವ ಧರ್ಮದ ತುಳುವೆರ ಉಡಲ ಮೋಕ್ಯದ ಕೂಡು ಕುಟುಂಬ ಅಂದ್ ಅನ್ಪ ಅಂಚಕೊಂಡ ಆ ನಮ್ಮಿಂದ ಒಂಜಿ ಎಫೆಕ್ಷನ್ ಒಂಜಿ ಲವ್ ನೆಂಕ್ಲು ಪಚರಿಸೋರಿಗೆ ಪ್ರಯತ್ನ ಮಲ್ತಂದಿಲ್ಲ. ಎಸ್ಪೆಷಲಿ ಎನ್ನ ಅಧ್ಯಕ್ಷತರು ಏನು ಐಕ್ ಬಾರಿ ಫೋಕಸ್ ಮಲ್ತಂದಿಲ್ಲ. ಐತ ಪ್ರತೀಕನೇ ನಮ್ಮ ಒಂಜಿ ಮೊರಣಿ ನಮ್ಮ ತುಳು ಪರ್ಬ ಅಂದ್ ಮಲ್ತ ಒಂಜಿ ಮಲ್ಲ ಮೇಘ ಕಲ್ಚರಲ್ ಈವೆಂಟ್ ಆ ಈವೆಂಟ್ ಪ್ರೊಸೆಷನ್ ಎತ್ತಂಡು ಅವು ಏತ ಎಡ್ಡು ಮೂರ್ದು ವೈದಂಗೆ ಗೊತ್ತುಜ್ಜಿ ಲೈವ್ ಟೆಲಿಕಾಸ್ಟೆಡ್ ಐ ಥಿಂಕ್ ಎಂಚಿನ ಒಂಜಿ ಕಾನ್ಸೆಪ್ಟ್ ಕಂದ ಬಂದ ಸರ್ವ ಧರ್ಮದ ಸಾಮರಸ್ಯನ ಮೇಂಟೈನ್ ಮಲ್ಪರ ಐತ ಒಂಜಿನ ಪ್ರತೀಕ ತುಳುಕೂಟ ಕುವೇಟ್ ಪಂದ್ ತೋಜವರಿಗೋಸ್ಕರ ಇಂಕಲು ಕಟೀಲ್ ಟೆಂಪಲ್ದು ಮಣ್ಣು
ಬೊಕ್ಕ ಒಂದೆಟ್ಟು ಹತ್ತೂರು ಚರ್ಚದ ಮಣ್ಣು, ಓಕೆ, ಉಳ್ಳಾಲ ದರ್ಗದ ಮಣ್ಣು, ಓಕೆ, ಮೂಜಿ ಕಡೆತ ಮಣ್ಣನ್ನು ಎಂಕ್ಲು ಮುಲ್ತುಡ್ದು ಕುಯಿಟ್ ತರ್ಪಡಾದ ಆ ಮೂಜಿ ಮಣ್ಣು ಪ್ರೊಸೆಷನ್ದ ಒಟ್ಟುಡು ಪಂಡ ಈ ತುಳುನಾಡದ ಪೂರ ಪಿರಾಕದ ಏನೇನ ಸಾಮಾನು ವಸ್ತುಲು ಪುರ ಉಂಡು ಆ ವಸ್ತುಲೇಡು ಒಂಜಿ ಬಂಗಾರದ ಕುಂಟದ ಮಿತ್ತು ದೀದು ಅವು ಪೂರ ಗೃಹಿಣಿಯರ್ ನಗಲು ಅವು ಒಂಜಿ ಪ್ರೊಸೆಷನ್ ಬತ್ತದು ಏನು ಸ್ಟೇಜಿಗೆ ಬತ್ತ ಆಯ್ತು ಉದಿಪನ ಮಲ್ತ ಎಂಕಲ್ ಅಂಡ ಇಂಕಲ್ ಮೂಜಿ ಜನ ಅಲ್ಲ ಒಂಜೆ ಅಂಡ ಮೂಜಿ ನಮ್ಮ ಸರ್ವ ಧರ್ಮ ಅಲ್ಲ ಒಂಜೆ ಅನ್ಪಿನ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ದಾಲ ಭೇದ ಭಾವ ಇಜ್ಜಿ ಎಂಕಲ್ ಒಂಜೆ ಅಪ್ಪನ ಜೋಕುಲು ಎಂಕಲ್ ಒಂಜೆ ಮಣ್ಣದಗ್ಲು ನಮ್ಮ ತುಳುನಾಡದ ಪವಿತ್ರ ಮಣ್ಣನ್ನು ಎಂಕಲ್ ಮೂಜಿ ಕಡೆತಲ ಮಣ್ಣನ್ನು ಎಂಕಲ್ ಒಟ್ಟು ಮಲ್ತದ್ದು ಎಂಕಲ್ ಆಯ್ತು ಉದಿಪನ ಮಲ್ತ ಬಾರಿ ಪೊರ್ಲು ಪನ್ನಗನೆ ಖುಷಿ ಅಂಡ್ ಒಂಜಿ ಎಡೆಟ್ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ನಮ್ಮ ಮಾತ ಒಂಜೆ ಪನ್ಪನಂಚಿನ ಅಲ್ಪದ ಕ್ಷೇತ್ರದ ಮಣ್ಣು ಹತ್ತೂರ್ ಚರ್ಚ್ ಕಟೀಲ್ದ ಅಂಚಿನ ಉಳ್ಳಾಲ ದರ್ಗದ ಅದೇ ಬಾರಿ ಪೊರ್ಲುದ ಒಂಜಿ ಯೋಚನೆ ಇಂಚಿನ ಯೋಚನೆ ಆಲೋಚನೆ ನಮ್ಮ ಕುಡ್ಲಾಡ್ಲ ಒಪ್ಪೋಡು ಅನ್ಪಣ ಎಂಕಲ್ನ ಆಶಯ ಬಾರಿ ಪೊರ್ಲು ಬಂಡ ನಿಜವಾಗ್ಲ ನಮ್ಮ ಮಾತ ಒಟ್ಟಿಗೆ ಒಪ್ಪೋಡು ಆ ಒಟ್ಟಿಗೆ ಒಪ್ಪುನ್ ಖಾಲಿ ಪಾತ್ರೆಡ್ ಮಾತ್ರ ಅತ್ತ ಇಂಚಿನ ಒಂಜಿ ಕೆಲಸ ಕಾರ್ಯ ಮಾತ್ರ ಆ ಪಾತ್ರೆಗೆ ಆ ಬೇಲೆಗೆ ಅರ್ಥ ಎಲ್ಲ ಬರ್ಪುಂಡು. ಸೊ ಅಂಚನೆ ಸರ್ ತುಳುಕೂಟ ಕುವೈಟ್ ಮಸ್ತ್ ಕಾರ್ಯಕ್ರಮ ಮಂತೊಂದು ವರ್ಷಕ್ಕೆ ಮೂಜಿ ಕಾರ್ಯಕ್ರಮ ಮಂತೊಂದು ಮಸ್ತೆ ಮಲ್ತೊಂದುಂಡು ಅವೇ ತುಳುಕೂಟ ಕುವೈಟ್ ನಾನಾ ಕ್ಷೇತ್ರಡು ಪಂಡ ಕಲ್ಚರಲ್ ಕ್ಷೇತ್ರ, ಸಾಮಾಜಿಕಡು, ಶೈಕ್ಷಣಿಕಡು ಅಂಚನೆ ಕ್ಷೇಮಾಭಿವೃದ್ಧಿ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಕೆಲಸ ಮಾಡ್ತಂದುಂಟು. ಈ ಕಲ್ಚರಲ್ ಸೆಕ್ಷನ್ ಅಂಡರ್ ನಮ್ಮ ಒಂಜಿ 2-3 ಪ್ರೋಗ್ರಾಮ್ ಪಾಡುವ ಮಲ್ಲ ಆಯ್ತ ಉದ್ದೇಶ ಎಗೆಯಿಂದ ಆದ ಪಂಡ ನಮ್ಮ ತುಳುನಾಡದ ಈ ಟ್ಯಾಲೆಂಟ್ಸ್ ಉಳ್ಳೇರು ಬಡಿ ಟ್ಯಾಲೆಂಟ್ಸ್ ಅಪ್ಕಮಿಂಗ್ ಟ್ಯಾಲೆಂಟ್ಸ್ ಏನು ಉಳ್ಳೇರು ಅಗಲಿನ ರೆಕಾಗ್ನೈಸ್ ಮಾಡ್ತದ್ದು ಅಗಲಿಗೆ ಇಂಟರ್ನ್ಯಾಷನಲ್ ಸ್ಟೇಜ್ ಕೊರ್. ಸೊ ಅಂಚನೆ ಎಷ್ಟೋ ಜನ ಐತ ಪ್ರಯೋಜನ ಪಡೆದಿರು, ಎಷ್ಟೋ ಜನ ನಮ್ಮ ಕುವೈಟ್ ಬತ್ತದು ಅವೊಂಜಿ ಪುಣ್ಯನೇ ನೋಡಿ ತುಳುಕೂಟ ಕುವೈಟ್ದ ಸ್ಟೇಜ್ ಇದೇ ಪರ್ಫಾರ್ಮ್ ಮಾಡ್ತಾರೆ ಅಗ್ಲಿ ಉತ್ತರೋತ್ತರ ಅಭಿವೃದ್ಧಿ ಆಪಿನಿ ಅವೊಂಜಿ ದೇವರನ ಬ್ಲೆಸ್ಸಿಂಗ್ಸ್ ಉಂಟು, ಕೂಟದ ಬ್ಲೆಸ್ಸಿಂಗ್ಸ್ ಉಂಟು. ಆತೆ ಅತ್ತಂದ ಮುಲ್ತ ಕೆಲವು ಈ ಕಲ್ಚರಲ್ ಒಂದೆಟ್ಟು ಪೂರ ಎತ್ತಿನ ಟೀಚರ್ ನಗಲೇನು ಅಡೆಯಲ್ಲಿ ಎತ್ತದು, ಡೈರೆಕ್ಟರ್ ನಗಲೇನು ಕುವೈಟ್ಗೆ ಎತ್ತದು, ಕುವೈಟದ ಜೋಕುಲೆಗೆ ಕುವೈಟದ ಜೋಕುಲೆನ್ನು ಒಟ್ಟು ಸೇರ್ಪದ ಅಗಲ್ಲೆಗೆ ಟ್ರೈನಿಂಗ್ ಕೊರ್ಪದು ಅವು ಒಂಜಿ ಕಾನ್ಸೆಪ್ಟ್ ಮಲ್ಪ. ಫಾರ್ ಎಕ್ಸಾಂಪಲ್ ಮರಣದ ಒಂದೆಟ್ಟು ಡ್ರಾಮಾದ ಟ್ರೂಪ್ ಎಂಕ್ಲೆ ಸಂಬತ್ತ ಅವಳ ಒಂಜಿ ಹೊಸ ಡ್ರಾಮಾ ಟೀಮ್ ಎಂಕಲ್ ಗೊತ್ತೊಂದು ಟ್ಯಾಲೆಂಟೆಡ್ ಜೋಕುಲು ಬಜ್ಜಿ ಈ ಕಂಡುಡು ಬೆನ್ಪಿನ ಜೋಕುಲು ಅಗಲ್ ಪುರ ಡ್ರಾಮಾಡು ಅಗಲ್ ಅಭಿನಯ ಮಲ್ಪುನ ಅಂಡ್ ಅಗಲ್ ಹೆಚ್ಚು ಎಕ್ಸ್ಪೋಜರ್ ತೆಗ್ದಿಜಿ. ಸೊ ಎಂಕ್ಲೆ ಎన్ని ಅಗಲಿಗೆ ಎಕ್ಸ್ಪೋಜರ್ ಕೊರ್ಕ ಬಂದು ಅಂಡ್ ಎಂಕ್ಲೆ ಚಾಲೆಂಜ್ ಇತ್ತು ಅಗಲ ಅದು ಪಾಪ್ಯುಲರ್ ಅತ್ತು ಪುದರಿಜ್ಜಿ ನಿಕಲೆ ಕ್ರೌಡ್ ಪುಲ್ಲಿಂಗ್ ಆವ ಬಂದು ಅಂಡ್ ತುಳುಕೋಟಗ ಕ್ರೌಡ್ ಪುಲ್ಲಿಂಗ್ ಆಟೋಮೆಟಿಕಲಿ ಆಪುಂಡು ಕ್ರೌಡ್ ಪುಲ್ಲಿಂಗ್ ಬೋರ್ಡ್ ದಿಜ್ಜಿ ನಮಗೆ ಎಂಚಿನ ಸ್ಯಾಟಿಸ್ಫ್ಯಾಕ್ಷನ್ ಮಾಡಿ ನಮ್ಮ ಉದ್ದೇಶದ ಆದ ಪಂಡ ಒಂಜಿ ಅಪ್ಕಮಿಂಗ್ ಟ್ಯಾಲೆಂಟ್ ನಗಲಿ ಒಂಜಿ ಸ್ಟೇಜ್ ಕೊರ್ದು ಅಗಲ ಒಂಜಿ ಜೀವನ ಒಂಜಿ ಮಲ್ಪನ. ನಮ್ಮ ದುಂಬುದ ತುಳುನಾಡು ಇತ್ತದ ತುಳುನಾಡು ನನ್ನ ದುಂಬು ಉಪ್ಪುನಂಚಿನ ತುಳುನಾಡು ಇರ್ನ ಮೈಂಡ್ ಸೆಟ್ ಎಂಚೋಂಡು ತುಳುನಾಡು ದುಂಬುದು ಅಪ್ಪಲ್ಲ ನಮ್ಮ ಚೈಲ್ಡ್ಹುಡ್ ನಮ್ಮ ಅಪಗದ ಪರಿಸರ ಅಪದ ಒಂದು ಬೇತನೆ ಆಂಡಲ ಎಂಕಲೆಗೆ ಅಲ್ಪ ಎಂಕಲು ಕಾಲ್ಪನಿಕ ತುಳುನಾಡು ಅಂತ ಒಂದು ಉಪ್ಪು ಅಲ್ಪ ಅಲ್ಪ ಎಂಚಿನ ಬಂಡ ಓಕೆ ನಮ್ಮ ಎಂಕುಲ ಕಾಲ್ಪನಿಕ ತುಳುನಾಡು ನಿತ್ಯತು ಒಂದಿಲ್ಲ ಪಂಡ ಎಂಕ್ಲೆ ಓಕೆ ಎಂಕ್ಲು ಮಂಚ ಫ್ರೋಡ್ ಪೋನಾಗ ಕಂಗು ಬಾರೆ ಮರ ಅವು ಒಂಜಿ ಪಂದೊಂದು ಒಂಜಿ ಗಾಳಿ ಬೀಜನ ಸರಿ ನಮ್ಮನ್ನ ವೆಲ್ಕಮ್ ಮಲ್ಪಲಕ್ಕ ಆಪುಂಡು ಬೊಕ್ಕ ಈ ಪರಪು ಸುದೆ ಅವೊಂಜಿ ಸುಯಿಲಿ ಪಾಡೊಂದು ಪೋಪಿನಕ್ಕ ಒಂದು ಇಮ್ಯಾಜಿನೇಷನ್ ಬೇತ ಎಂಕಲೆಗೆ ಏನು ಆ ನಮೂನಿ ದೇವ್ಪಡು ನಮ್ಮ ತುಳುನಾಡು ಐತಾನೆ ಒಂಜಿ ಫ್ಲೇವರ್ ಕಲೆ ಉಂಟ್ರೆ ಬಲ್ಲಿ ಪನ್ಪಿನ ಎಂಕಲ್ ಒಂಜಿ ಆಶೆ. ಸೊ ಅವೇನು ಆಯ್ನಾತ್ ಎಂಕಲ್ ಪ್ರಮೋಟ್ ಮಲ್ಪರೆಗೋಸ್ಕರ ಎಂಕಲ್ ನಾನಾ ರೀತಿಯ ಎಂಕಲ್ ಅಲ್ಪ ಕಾರ್ಯಕ್ರಮ ಪಾಡಮೀನಿ ಸೇಮ್ ಟೈಮ್ ಆನೆಕ್ ಪನ್ಲೆಕ್ಕನೆ ಶೈಕ್ಷಣಿಕ ಪಂಡೆ ಸಾಮಾಜಿಕ ಪಂಡೆ ಸಾಮಾಜಿಕ ಕೆಲಸ ಮಲ್ತಂದುಪ್ಪ ಕ್ಷೇಮಾಭಿವೃದ್ಧಿ ಒಂದಿಟ್ಲ ಮೂಲೆ ಅತ್ತ ನಮ್ಮ ತುಳುನಾಡು ಮಾತ್ರ ವೆಲ್ಫೇರ್ ಆಕ್ಟಿವಿಟೀಸ್ ಮಲ್ಪುಂಡು ಎಂಕಲ್ ಕುವೈಟುಡ್ಲ ಮಸ್ತ್ ಮಲ್ತಂದುಲ್ಲ ಬ್ಲಡ್ ಡೊನೇಷನ್ ಸ್ಟಾರ್ಟ್ ಮಲ್ತದ್ದು ವರ್ಷ ರೆಕಾರ್ಡೆ ಮಲ್ತಂದುಲ್ಲ ಎಂಕಲ್ ಐಟ್ ಬುಕ್ಕ ಉಚಿತ ವೈದ್ಯಕೀಯ ತಪಾಸಣೆ ಮಲ್ತಂದುಲ್ಲ ವೆರಿ ವೆರಿ ಇಂಪಾರ್ಟೆಂಟ್ ದೇಪಂಡ ಅಲ್ಪ ಪ್ರೈವೇಟ್ ಹಾಸ್ಪಿಟಲ್ಸ್ ಪುರ ಬಾರಿ ಎಕ್ಸ್ಪೆನ್ಸಿವ್ ಪಾಪದಾಯಗ ಪೂರ ಪೋಪಿಲಕ್ಕ ಕಷ್ಟ ಬೊಕ್ಕ ಗವರ್ಮೆಂಟ್ ಆಸ್ಪತ್ರೆ ಉಂಡು ಅಗ್ಲ ಆತ ಕ್ಯಾಬ್ ದೆತ್ತಂಜೀರ್ ಪ್ರಾಪರ್ ಚೆಕಿಂಗ್ ಮಲ್ಪುಜೀರ್ ದಾಲ ಮಲ್ಪುಜೀರ್. ಸೊ ಅಂಚದಿ ಲೇಬರ್ ಕ್ಯಾಟಗರಿ ಬ್ಲೂ ಕಾಲದ ಜಾಬ್ ಉಡುಪು ನಗಲಿಗೆ ಏನ ಸೀಕೊಂಡು ಬಂದಾಗಲಿ ಗೊತ್ತುಪ್ಪುಜ್. ಸೊ ಐಕೆ ಇಂಕ್ಲಿಂಚಿನ ಮಲ್ಪ ಆಕಿ ಪ್ರೈವೇಟ್ ಹಾಸ್ಪಿಟಲ್ ಟೈ ಅಪ್ ಮಲ್ತದ್ದು ಎಂಕಲ್ ಫ್ರೀ ಮೆಡಿಕಲ್ ಕ್ಯಾಂಪ್ ಒಂದು ಮಲ್ಪ ಫ್ರೀ ದೊಡ್ಡ ಕೊರಿಯರ್ ಜೀವನ. ಸೊ ಅಗಲೇನ್ ಪರ್ ಎನ್ರೋಲ್ ಮಾಡ್ತದ ಅಗಲೇನ್ ಚೆಕ್ ಮಲ್ಪಾವ ಬಕ್ ಡಯಾಗ್ನೋಸಿಸ್ ಮಲ್ಪಾವ ಬ್ಲಡ್ ಯೂರಿನ್ ಟೆಸ್ಟ್ ಒಂದು ಹಾರ್ಟ್ ಗೀಡು ಕಿಡ್ನಿ ಕೆಲವು ಸರ್ಟನ್ ಇಂಪಾರ್ಟೆಂಟ್ ಫ್ರೀ ಡಯಾಗ್ನೋಸ್ ಟೆಸ್ಟ್ ಮಲ್ಪಾವ ಐಟ್ ಗೊತ್ತಾಪುಂಡು ಎತ್ತೋ ಕೇಸ್ ಅಂಕಲಿ ಡಿಟೆಕ್ಟ್ ಆತಂಡು ಸಿವಿಯರ್ ಒಂದು ತಿತ್ತನಾಗಲಿ. ಸೊ ಆಗಲೇನು ಕೂಡಲೇ ಆಗಲೇನು ಊರು ಕಡಪಟ್ಟು ಟ್ರೀಟ್ಮೆಂಟ್ ಓವೆಂಟ್ ಕೇಸ್ ಗೊತ್ತು ನಂದು ಆಯ್ ಬೊಕ್ಕ ಗೊತ್ತಿತ್ತು ಬೊಕ್ಕ ನಮಗೆ ಕ್ಯೂರ್ ಮಲ್ಪಲ್ಲಿ ಗೊತ್ತು ಜಿಂದಾಂಡ ಅಡೆಗೆ
ಬಂಜಿಬೇನ್ ಅಂಡ ಏನಾಳ ಒಂದು ಗ್ಯಾಸ್ ಏನೋ ದೆತ್ತೊಂಬೇರು ಟ್ಯಾಬ್ಲೆಟ್ ದೆತ್ತೊಂಬೇರು ಒಂದು ಮಲ್ಪೇರು ಬೊಕ್ಕ ಎಕ್ಸ್ಟ್ರೀಮ್ ಆಗಿ ಬಕ್ಕನೆ ಗೊತ್ತು ಸ್ವಲ್ಪ ರಿಕವರಿ ಮಲ್ಪರೆ ಬೊಕ್ಕ ರಿಕವರಿ ಮಲ್ಪರೆ ಕಷ್ಟ ಇನಿಷಿಯಲ್ ಸ್ಟೇಜ್ ಗೊತ್ತ ಅಣ್ಣ ಅಂಡ ನಮಗೆ ರಿಕವರಿ ಮಲ್ಪಲ್ಲಿ ಸೊ ಐಟ್ ಮಸ್ತ್ ಜನ ಬೆನಿಫಿಟ್ ದೆತ್ತೊಂದೊಂದುಲ್ಲೇರು ಬೊಕ್ಕ ಮುಲ್ಪ ಈ ವ್ಯಾಂಪಾನ ಲೆಕ್ಕನೆ ಆಂಬ್ಯುಲೆನ್ಸ್ ಒಂದು ಪರಂಕಲ್ ಪರಂದಲ್ಲಿ ಮುಲ್ಪ ಊರುಡ್ಲ ಮಲ್ತಂದಿಲ್ಲ ಪ್ಲಸ್ ಆತಂದ್ರೆ ನಮ್ಮ ಮೆಡಿಕಲ್ ನಮ್ಮ ತುಳುಕೂಟದ ಮೆಂಬರ್ಸ್ನ ಗಲೆಗೆ ಆಗಲ ಸೌಖ್ಯದಾಂತ ಬುದ್ದುಪ್ಪಿರ ಹಾರ್ಟ್ ದ ಪ್ರಾಬ್ಲಮ್ ಆಗಲೆಗೆ ಕಂಪ್ಲೀಟ್ ಮೆಡಿಕಲ್ ಒಂದೆಲ್ಲ ಬರ್ಕೊಂಡು ಓಕೆ ಸರ್ 4,000 ಜನ ಉಲ್ಲೇರು ನಿಕಲ್ನ ಮೆಂಬರ್ ಆತೇರು ತುಳುಕೂಟ ಕುವೈಟದ ಮೆಂಬರ್ ಆತೇರು ಎಂಚ ಈತು ಮಲ್ಲ ಮಟ್ಟದ ಸಾಧನೆ ಪನ 4,000 ಜನ ಒಟ್ಟಿಗೆ ಸೇರೋಡು ಸರ್ವಧರ್ಮದ ಉಲ್ಲೇರು ಪನ್ಪರ ಸೊ ಎಂಚ ಈ ಒಂಜಿ ಸಂಘಟನೆ ಈತು ಮಲ್ಲ ಮಟ್ಟದ ಬೆಳೆಯೋಡು ಪನ್ಪನಂಚಿನ 2ನೇ ಸಲ ಆಯ್ಕೆ ಆಪರ್ ಈ ಸಲ ಅವಿರೋಧವಾದ ಆಯ್ಕೆ ಆಪರ್ ಕಂಗ್ರಾಚುಲೇಷನ್ಸ್ ಫಾರ್ ದಟ್ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ದಾದ ಪನ್ಪರ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಂಘಟನೆ ಅವೇ 20ನೇ ವರ್ಷ ಒಂಜಿ ಗಟ್ಟಿದ ಪ್ರೆಸಿಡೆಂಟ್ ಬೋರ್ಡ್ ಬಂದಿರು ಮಂಡೆ ಯಾನು ಉತ್ತೇನ್ ಮ್ಯಾನೇಜ್ಮೆಂಟ್ ಗ್ರೂಪ್ ಆ್ಯಂಡ್ ಬ್ಯಾಕ್ ಸಪೋರ್ಟ್ ಮಲ್ತೊಂದುಪ್ಪೆ ತೊಳ್ಕೊಟ್ಟೋಗು ಅಂಡ್ ಮೈನ್ ಸ್ಟ್ರೀಮ್ ಬರ್ರೆಗ ಆಪೂಜಿ ಪಂದೆ ಆನ್ ಪುಷ್ ಮಲ್ತೊಂದೇ ಇತ್ತು ವೈ ಸರ್ ಬಂಡೆ ಯಾನ್ ಟ್ರಾವೆಲ್ಡ್ ಉಪ್ಪೆ ಉಪ್ಪೆ ಸೊ ಬಿಸಿ ಉಪ್ಪೆ ಸೊ ಒಂಜಿ ಜಾಬ್ ಜೊತೆ ಬುಕ್ ನಮ್ಮ 100% ಕೊರಡು ಬನ್ಪಿನ ಅನ್ನೋ ಒಂಜಿ ಉದ್ದೇಶ ಆದಿತ್ತು ಇಜ್ಜಿ ಆಗ್ಲಿ ಹಿರಿಯವರು ಪ್ರಮಾಣ ಸಾಧ್ಯನೇ ಇಜ್ಜಿ ಇರ್ಗಿ ಸಲ ಹೊರ್ತ ನೋಡೆ ಪವನ ಒಕ್ಕಾಗಲ್ಲ ಒಂದು ಯಾಕೆ ಹೊರ್ತೊಂಡೆ ಅಂಡಲ್ಲ ಒಂದಿತ್ತು ಮಲ್ಪರೆಗೆ ಆಪುಂಡ ಅಜ್ಜ ಬನ್ಪಿನ ಪಂಡೇನ ಕೆಲಸದ ಬಿಸ್ನೆಸ್ ಆಯ್ತು ನಡುಟ ಆಪುಂಡ ಇಜ್ಜ ಟೈಮ್ ಕೊರ್ರೆ ಆಪುಂಡ ಅಜ್ಜ ಪನ ಒಂದು ಮಲ್ಲ ಸಂಸ್ಥೆ ಏನಂತ ಸೊ ಅಂತೂ ಅವೇ ಪಂಡೈತೆ ಡೆಡಿಕೇಶನ್ ಟೈಮ್ ಕೊರಿಯ ಎಡ್ಡೆ ಕಾರ್ಯಕ್ರಮಗಳು ಪಾಡೋಂಡ ಅವೇ 20ನೇ ವರ್ಷದ ಮಸ್ತ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತು ಜನಕ್ಕೂ 20ನೇ ವರ್ಷ ಹೆಂಚಿನ ಮಲ್ಪೇರು ವರ್ಷ ತುಳುಕೂಟ ಒಂಜಿ ಯುನೀಕ್ ಆದ ಪ್ರೋಗ್ರೆಸ್ ಮಾವೊಂದುಂಡು ಒಂದು 20ನೇ ವರ್ಷ ಹೆಂಚಿನ ಸ್ಪೆಷಲ್ ಮಲ್ಪೇರು ಪನಂತ ಸೊ 20ನೇ ವರ್ಷ ಸ್ಟಾರ್ಟೆಡ್ ಎಂಗ್ಲಿ 20ನೇ ವರ್ಷದ ಒಂಜಿ ಲಾಂಛನ ಬಿಡುಗಡೆ ಮಲ್ತ ಒಂಜಿ ಕಲರ್ ಥೀಮ್ ಬಿಡುಗಡೆ ಮಲ್ತ ಗೋಲ್ಡನ್ ಕಲರ್ ಥೀಮ್ ಪ್ರೆಸಿಡೆಂಟ್ ಆಯ್ ಬುಕ್ಕ ಕೂಡ್ಲೆ ಅನೌನ್ಸ್ ಮಾಡ್ತಾಕಿ ಕುವೆಡ್ ಪುನಃ ಸರ್ವ ತುಳುಬೇರ್ನ ಜೀವನ ಬಂಗಾರ ಆವಡ್ ಬಂಪಿನ ಒಂದು ಒಂಜಿ ವಿಶ್ವಾಸನ ದಿವೊಂದು ನಮ್ಮ ತುಳುಕೂಟದ ಇಸರದ ಕಲರ್ ಥೀಮ್ ಗೋಲ್ಡ್ ಬಂದ್ ಪೂರ ಒಂಜಿ ಲಾಂಛನಲ್ಲಿ ಬಿಡುಗಡೆ ಮಲ್ತ ಎಡ್ಬಕ ಕ್ಯಾಲೆಂಡರ್ ಬಿಡುಗಡೆ ಮಲ್ತ ಐಟ್ ನಮ್ಮ ತುಳುನಾಡ್ದ ಪೂರ ಪರ್ಬಲ್ನ ವಿಷಯ ನೈಟ್ ಪಾಡುವ ಕುವೇಟ್ದ ಪರ್ಬದ ಪಾಡುವ ರಜಾ ದಿನ ತೆಂಚೆಂಚಿನ ಉಂಡು ಊರುಡು ಬೊಕ್ಕ ಕುವೇಟ್ ಎಟ್ ಒನ್ ಗ್ಲಾನ್ಸ್ ನಾವು ಕಂಪ್ಲೀಟ್ ತೂಪ್ಲಕ್ಕ ಒಂಜಿ ಕ್ಯಾಲೆಂಡರ್ ಮಲ್ತು ಪ್ರತಿ ಒಂಜಿ ಇರ್ಲಾಗ ಮುಟ್ಟಾವನ ಒಂಜಿ ಕಾರ್ಯಕ್ರಮ ಎಲ್ಲ ಉಂಡು ಐಟು ಬೊಕ್ಕ ಒಂಜಿ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಮಲ್ತ ಮೆಡಿಕಲ್ ಕ್ಯಾಂಪ್ ಮಲ್ತ ಐಟು ಬೊಕ್ಕ ಒಂಜಿ ಪಿಕ್ನಿಕ್ ಇನ್ ಮಲ್ತ ಸ್ಪೋರ್ಟ್ಸ್ ಇವೆಂಟ್ ಆಲ್ಮೋಸ್ಟ್ 2,000 ಜನ ಆಗಲಿ ಮಧ್ಯಾಹ್ನ ಅಲ್ಪ ಒಣಸಲ ಪುರಂಡು ಬೊಕ್ಕ ನಾನಾ ರೀತಿಯ ಜೋಕುಲು ಇಡ್ಪಸನ ಪರಬೇರ್ ಮುಟ್ಟ ಪೂರಲ್ ನಮೂನೆದಲ್ಲ ತುಳುನಾಡ ಗೊಬ್ಬುಲು ಇತ್ತಿದ್ದ ಜೋಕುಲ ಗೋಳಿ ಗಿಳಿ ಗೊಬ್ಬರಿಗೆ ಇಜ್ಜ ಅಂದ್ ಅಲ್ಪ ಅವಲ ಇಲ್ಪರ ದೀಪ ಗೋಳಿ ದೀಪ ಅಂದ್ ತಾರ ಕಟ್ಟುವೆರು ಅವು ಬಾರಿ ಫೇಮಸ್ ಗೇಮ್ ಅಲ್ಲ ಕಾಂಟೆಡ್ ಬೈ ಮಟ ಆಡ್ಕೊಂಡು ಗೊಬ್ಬೊಂದು ಓಕೆ ಎಸ್ ಸರ್ ಕುವೈಟ್ ಇಡ್ ಪೋನಾಗ ದುಬೈ ಇಡ್ ಪೋತರು ಪಿದೇ ದೇಶಕ್ಕೆ ಏರ್ಪೋತರು ಅಕುಲ್ ನಮ್ಮ ತುಳುನಾಡದ ವಿಷಯನ ಮಲ್ಲ ಮಟ್ಟದ ಬೆಳೆ ಪೋನಂಚಿನ ಬೇಲೆ ಮಾತೊಂದಲೇರು ಅಂಡ್ ನಮ್ಮ ಊರುಡು ಈ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಆಚರಣೆ ಮಲ್ಪನ ಮಸ್ತ್ ಕಡಿಮೆ ಆತಂಡ ಅಂದ್ ಪನ್ಪುರಂಜಿ ಪಾತೆರ ಇರ್ನ ಕೆಬಿಕ್ಲೋಲ ಬೂಡ್ದು ದಾದ ಪನ್ಪರೀರ್ ಅಂತ ಖಂಡಿತ ಬಟ್ ಐಟ್ ಕಾಂಟ್ರಿಬ್ಯೂಷನ್ ಪೇರೆಂಟ್ಸ್ ನಗಲೆ ಮಲ್ಪೋಡು ಆಕ್ಚುಲಿ ಜೋಕ್ಲಿನ ಆ ರೀತಿ ಎಜುಕೇಟ್ ಮಲ್ಪೋಡು ಬೊಕ್ಕ ಒಂಜಿ ಏನು ಗೊತ್ತಾನೆ ಹ್ಯಾಬಿಟ್ ಪನ್ನೋಡು ದೇಪಂಡ ನಮ್ಮ ದೂರ ಇತ್ತಿನ ಇಲ್ಲಡು ಒಂಜಿ ಮೂಜಿ ಜೋಕ್ಲು ಇತ್ತಿನ ಅಡ್ಡು ಜೋಕ್ಲು ದೂರ ಇತ್ತಿದ್ದು ಒಂಜಿ ಜೋಕ್ಲು ಇಲ್ಲಡು ಇತ್ತಿನ ಆ ದೂರ ಉಡುಪುನ ಜೋಕ್ಲಿಗೆ ಅಪ್ಪನ ಮಿತ್ತು ಮೋಕೆ ಅಫೆಕ್ಷನ್ ಥಿಂಕಿಂಗ್ ಅಪುರ ಜಾಸ್ತಿ ಅವೇ ಇಲ್ಲಡುಪ್ಪುನ ಮಗಕ್ ಪಂಡ he will take it as granted you know at respect avu undu puji but same time agale ಏನು ನೋಡಕ ಒಂಜಿ ಮಗೆ ಇನಿ ಕೊಡಿಡು ಜೋಕ್ಲು ಸರ್ಟನ್ ಏಜ್ ಬತ್ತಿ ಬಕ್ಕ ಅಪ್ಪೆಮ್ಮೆ ಪೋಡಿವೇರ್ ಜೋಕ್ಲ ಪಾತೆರ್ ಇವೊಂದು ಆಗಲಿ ಫಸ್ಟ್ ಇಯರ್ ಡಿಗ್ರಿ ಡಿಪೋಡು ಸೆಕೆಂಡ್ ಇಯರ್ ಡಿಗ್ರಿ ಡಿಪೋಡು ಇಜ್ಜಿ ಈತ್ ಮುಟ್ಟ ಮಂಡ ಕೆಲವರು ನಾವು ಜೋಕ್ ಅಮ್ಮೆ ಅಪ್ಪನ ಬ್ಯಾಂಕ್ ಕಾರ್ಡ್ ಜೋಕ್ಲನ ಕೈ ಟುಪ್ಪುಂಡು ಅಪ್ಪ ಮನೆಗೆ ಕಾಸು ಬೋಡೋಂಡು ಅಗಲಕ್ಕೆ ಸ್ಥಿತಿ ಬೈದುಂಡು ಎತ್ತೋ ಎಕ್ಸಾಂಪಲ್ ಸೊ ಅವು ಹೆಂಗ್ ಅರ್ಥ ಆಪುಜಿ ಜನಗಳು ದೇಗ್ ಮಗನ ಮಿತ್ತು ಅಂಡ ಆ ಜೋಕುಲ ಮಿತ್ತು ಅದು ಪೋಡಿವೇರು ಪಾನೊಂದು ಪೊಣ್ಣು ಆವಡು ಆಣ ಆವಡು ಅವು ಪೋಡ್ರೆಗ್ ಬಲ್ಲಿ ಅಗಲಿಗೆ ಒಂದು ಆದು ಪೆಂಕ್ಲಿ ಓಲ್ಡ್ ಏಜ್ ಆಗ್ಲಿ ತೂಪೇರ ಇಜ್ಜ ಅನ್ಪಿನ ಅವೇನು ಆಗ್ಲು ಮಲ್ಪರಿ ತೂಪಿನ ಮಗೆ ಏನ್ ಎತ್ತನಲ್ಲ ತೂಪೇನೆ ತೂವಂದನೆ ಆಪಲ್ಲ ತೂಪುಜಿ ಸೊ ಆ ಬೇಸಿಸ್ ಮಗನ ಬುದ್ಧಿ ಹಾಳು ಮಲ್ಪರೆಗೆ ಬರ್ಲಿ ಜೋಕುಲ ಬುದ್ಧಿ ಹಾಳು ಮಲ್ಪರೆಗೆ ಬರ್ಲಿ ಯಾನು ಕೆಲವು ಕೇಸಲ್ಲಿ ತೂವಂದಿಲ್ಲ ಏನು ಜೋಕುಲಿ ಕಾಸು ಬರ್ತಂದ್ರೆ ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ಹಾಕೊಂಡು ಆಗಲಿ ಬೇತ ಲೈನ್ ಹೋಗ್ಪಿರು ಎಜುಕೇಶನ್ ಅಲ್ಲಿ ಆಗಲಿ ತಿತ್ತು ಬಂದ್ಪಿರು ಗ್ರೇಡ್ ಪ್ರತಿಯೊಂದು ಎಕ್ಸಾಮ್ ಟು ಎಕ್ಸಾಮ್ ಡೌನ್ ಹೋಗ್ಕೊಂಡು ಅದಕ್ಕೆ ಮೇನ್ ರೀಸನೇ ಒಂದು ಆಯ್ತು ಮತ್ತೆ ಏತ್ ಪಾಸಿಬಲ್ ಆಪುಂಡು ಜಾಬ್ ಸೇರ ಮಟ್ಟ ಜೋಕುಲ ಸ್ಟ್ರಿಕ್ಟ್ ಕೊಡುವಂತ ನನ್ನ ಒಂಜಿ ಎಸ್ ರಂಜತೆ ಇರ್ನ ಪಪ್ಪ ಅಮ್ಮ ಇರ್ನ ಲೈಫ್ ಎಂಚೆತ್ತಿರು ಇರ್ನ ಪಪ್ಪ ಅಮ್ಮನ ಬಗ್ಗೆ ದಾದ ಪನ್ಪರ ಇಷ್ಟಪಡುವಾರ ನನಗೆ ಇತ್ತೆಲ್ಲ ಕೇಂಡ ನಮ್ಮ ರಮೇಶ್ ಬಂಡರ್ಲು ದಾದ ನಾವು ಮನ್ಪೋಡು ಪನ್ನಾಗ
అమ్మడకేనువారు అమ్మ పన్పునంచిన అమ్మన పాత్ర బోడు పన్పునంచిన ಇಂಪಾರ್ಟೆಂಟ್ ಆ್ಯಂಡ್ ಏರೆ ಆವಡು ಅಪ್ಪೆ ಅಮ್ಮನಗಲೆಗು ಒಂಜಿ ರೆಸ್ಪೆಕ್ಟ್ ಕೊರೋಡು ಅಪ್ಪೆ ಅಮ್ಮನಗಲ ಪಾತ್ರ ಕೇನೋಡು ಅಪ್ಪೆ ಅಮ್ಮನಗಲಂತ ಟೈಮ್ ಕೊರೋಡು ಅಂಚತ್ಗೆ ಓಕೆ ನಮ್ಮ ಕಲ್ದ ಪಿದಾಯಲ್ಲ ಅಂಚತ್ತು ಅಪ್ಪೆ ಅಮ್ಮ ಅಗಲನೇ ಆತನ ಲೈಫ್ದ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ಕೆಲವು ತಮ್ಮ ಎತ್ತೆ ಕಂಪನಿ ಮಲ್ಟಿ ಕಂಪನಿ ಬೇಲೆ ಮತ್ತೊಂದು ಉಪ್ಪಡು ಮಲ್ಟಿ ಡಿಸಿಪ್ಲಿನ್ ಉಪ್ಪಡು ಏನೆಲ್ಲ ಉಪ್ಪಡು ಕೊರೋರ ನಮ್ಮ ಒಂಜಿ ಸ್ಥಿತಿಗೆ ಬರ್ಪ ನಂಗೆ ದಾಲದ ತೋಜಂದು ಉಪ್ಪುಜಿ ಅಪ್ಪನ್ ಜಸ್ಟ್ ಒಂಜಿ ಅಪ್ಪೆ ಕಾಲ್ ಮಾಡ್ತದ ಒಂಜಿ 10-15 ಮಿನಿಟ್ ಇಂಚೆ ಪಾತೆರಿ ಬೊಕ್ಕ ಆಗಲ ಒಂಜಿ ದೊಡ್ಡ ಮುಜಿ ವರ್ಡ್ಸ್ ಬರ್ನಾಗ ನಮ್ಕ ಒಂಜಿ ಸ್ಪೆಷಲ್ ಎನರ್ಜಿ ಬರ್ಪುಂಡು ಬಾಡಿಡ್ ಒಂಜಿ ಸ್ಪೆಷಲ್ ಪವರ್ ಬರ್ಪುಂಡು ಬಾಡಿಡ್ ಇಮಿಡಿಯೇಟ್ ಸೊಲ್ಯೂಷನ್ ತಿಕ್ಕೊಂಡು ನಂಗೆ ಸೊ ಅವು ಸುಮಾರು ಏನು ಎಕ್ಸ್ಪೀರಿಯನ್ಸ್ ಮಲ್ದೆ ಮಸ್ತ್ ಡಿಫಿಕಲ್ಟ್ ಸಿಚುವೇಶನ್ ಕಾಲ್ ಮಲ್ತದ್ದು ಅರೆಗೆ ಸಿಚುವೇಶನ್ ಪನ್ಪಿನ ಆತು ಇಂಚನೆ ಪಾತ್ರ ಚೂಚೂರು ಬರ್ಪುಂಡು ಅರೆಗೆ ಗೊತ್ತಾಪುಂಡು ಅಂಚತ್ ಮಗ ಇಂಚ ದೇವ್ರು ಅವು ಅಂಚ ಇಂಚ ಬರ್ಪುಂಡತ್ತೆ ಆಟೋಮೆಟಿಕ್ಲಿ ಪಾಸಿಟಿವ್ ಎನರ್ಜಿ ಅಂದ್ ಸೊ ಅವು ಬ್ಲೆಸ್ಸಿಂಗ್ಸ್ ಬಂದಾಗನೇ ನನಗೆ ಕೊಂಚ ಎಕ್ಸ್ಟ್ರಾ ಎನರ್ಜಿ ಬರ್ಪುಂಡು ನಮ್ಗೆ ಏನು ಉಂಡಕ್ಕೆ ದುನಿಯಾದ ತಾಕತ್ಲ ನಮಕ್ ಸ್ಟಾಪ್ ಮಲ್ಪರ ಸಾಧ್ಯ ಜೀವನ್ ಪಿನ ಒಂಜಿ ಬರ್ಪುಂಡು ಇರಕ್ಕೆ ಸೆಲ್ಫೇ ಪನ್ಪಿನ ಇಟ್ಸ್ ಆಲ್ ಅಬೌಟ್ ಸೆಲ್ಫ್ ಕಾನ್ಫಿಡೆನ್ಸ್ ಜನಕ್ಲೇನು ಆಯ್ನಾತು ಸಂಸ್ಕೃತಿ ಕಲ್ಪ ಉಂಟೆ ಜೋಕ್ಲೆಗ್ ಖಂಡಿತ ಇಂಚಿನ ಸಿಚುವೇಶನ್ ಬರ್ಪುಜಿ ದುಂಬು ಪೂರ ಓಲ್ಡ್ ಇತ್ತು ಓಲ್ಡ್ ಏಜ್ ಹೋಮ್ ನಾನು ಕಿಂಜುಪ ನಾನು ಪುದರಿಕಿಂದ ಓಲ್ಡ್ ಏಜ್ ಹೋಮ್ ಪನಂತ ಪೂರ ಇತ್ತು ಇಂಚ ಕರೆನ ಒಂಜಿ 10-15 20 ವರ್ಷ ಏತು ಓಲ್ಡ್ ಏಜ್ ಹೋಮ್ ಏತು ಕೇಸಲ್ಲಿ ಎಂಕಿನ್ ನೋಡು ಅವೇ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಅವು ಮೇನ್ ರೀಸನ್ ದುಂಬು ಬಂಚಿನ ಒಂದು ಅಜ್ಜಿ ಅಗ್ಲು ಪೂರ ಇತ್ತಿನ ಫುಲ್ ಮಸ್ತ್ ಜನ ಹತ್ತಿರ ಇಲ್ಲ ಮಸ್ತ್ ಒರಿಯ ಕಲ್ಪರತಿಗೆ ಒಂದಿತ್ತು ಜೋಕ್ಲಿಗೆ ಸಂಸ್ಕೃತಿ ಮೇನ್ ಸಂಸ್ಕೃತಿ ಕಲ್ಪರತಿಗೆ ಒಂದಿತ್ತು ಇತ್ತು ಜೋಕ್ಲಿ ದೀಪಾವಳಿ ಪಂಡ ಏನಂತ ಗೊತ್ತು ಗೂಗಲ್ ಮಲ್ಪಡಾಪುಂಡು ದೀಪಾವಳಿ ಪಂಡ ಎಂಚಿನವನ್ ಅಂತ ಎಸ್ಪೆಷಲಿ ಅವು ಎಂಕಲ ಜೋಕ್ಲಿ ಪಿದಾಡುಲ್ಲ ಪಾಂಡುಲ್ಲೇರ ಆ ಜೋಕ್ಲಿಗೆಲ್ಲ ಸರಿ ಗೊತ್ತಿಜ್ಜಿ ಎಂಚಿನಪನ ಒಂದು ಸೊ ಎಂಕ್ಲು ಕಲ್ಪ ದೀಪಾವಳಿ ಪಂಡ ಎಂಚಿನ ಗಣೇಶ ಚತುರ್ಥಿ ಪಂಡ ಎಂಚಿನ ಕೊರಲ್ ಕಟ್ಟೊಂಡು ಪಂಡ ಎಂಚಿನ ದಾದಕತೆ ಅಪನ ಅವೇನೆಂಕ್ಲು ಮ್ಯಾಕ್ಸಿಮಮ್ ಆ ಪರ್ಬದ ಹರಿದಿನಗಳೇನು ಪೂರ ಎಂಕ್ಲು ದಟ್ಟು ನಮ್ಮ ಎಂಕ್ಲ ಪ್ರೋಗ್ರಾಮ್ ಇನ್ಕ್ಲೂಡ್ ಮಲ್ಪ ತೋಚ್ಪಾವ ಆತೆ ತಂದ ಈ ಸಂತ ಮಾರಿ ಆವಡ್ ಏಜೆಂಡ ನಮ್ಮ ತುಳುನಾಡ್ದ ಬೇತೆ ಎಂಚಿನೆಲ್ಲ ಪ್ರೋಗ್ರಾಮ್ ಆದುಪ್ಪಡು ಮುಸ್ಲಿಂ ಬಾಂಧವರ್ನಾಗಲಿ ಏನಾರ ಪ್ರೋಗ್ರಾಮ್ ಉಪ್ಪಡು ಅವೇನು ನಂಗೆ ತುಪ್ಪ ಐಟು ನಮ್ಮ ಹಿಂದೂ ಆಂಡಲ್ಲ ಕ್ರಿಶ್ಚಿಯನ್ ಆದುಪ್ಪಡು ಮುಗ್ಲಾದುಪ್ಪಡು ನಮ್ಮ ಪೂರ ಒಂದೆತ್ತ ಹಬ್ಬ ಹರಿದಿನ ತೂವರೆ ತಿಕ್ಕೊಂಡು ನಂಗೆ ಪರ್ಬದ ಮೀನದಾನ ಪ್ರೋಗ್ರಾಮ್ ಸೊ ಐತ ತ್ರೂಟು ಪ್ರತಿ ಒಂಜಿ ಪರ್ಬನ್ನ ತೋಚ್ಪಾವ ತುಳುನಾಡ್ದ ಪ್ರತಿ ಒಂಜಿ ಪರ್ಬನ್ನ ತೋಚ್ಪಾವ ಸೊ ಐಟ್ ಸರ್ ಇರ್ ಪಂಡರ್ ಮಸ್ತ್ ನೂತೈವ ಆರ್ಟಿಸ್ಟ್ ನಕ್ಲೇರೆ ಸೊ ಅಕ್ಲೆಗ್ ತುಳುನಾಡದ ಬಗ್ಗೆ ಒಂಜಿ ಕಲ್ಚರ್ ತೂಪೋನಂಚಿನ ಒಂಜಿ ವಿಷಯ ಮಂತದಲ್ಲರ ಅಟ್ ದ ಸೇಮ್ ಟೈಮ್ ಕೇನ್ ನಂಚಿನ ವೈ ಇನ್ ಎಂಕ್ಲು ಕೇನಂದಲ್ಲ ದಾಪನ ನಿಕ್ಲ ಅಲ್ಪ ಬಿಸಿ ಆದುಪ್ಪೋರ್ ನಿಕ್ಲ ಬಿಸ್ನೆಸ್ ಉಪ್ಪುಂಡು ನಿಕ್ಲ ಬೇಲೆ ಉಪ್ಪುಂಡು ದೆನ್ ಅಗೇನ್ ಉಪ್ಪು ನಂಚಿನ ಬೇತೆ ಮೆಂಬರ್ಸ್ ನಕ್ಲ ಓನ್ ಬಿಸ್ನೆಸ್ ಉಪ್ಪುಂಡು ಬೇಲೆ ಉಪ್ಪುಂಡು at the same time neck encha time korpar neck time kordu encha work malpara apun panpanachina dapna ಊರು ಡಿತಿನಕ್ಲೆಗ ಒಂಜಿ ಕೈತಲ್ದ ಇಲ್ಲಡೆ ಪೋರ ಆಪುಜಿ ಅಥವಾ ಎಲ್ಲಿಯ ಫಂಕ್ಷನ್ ಪೋರ ಆಪುಜಿ ಬಿಸಿ ಪನ್ಪುನಚಿನ ಎಂಕುಲ್ ಕೇನದಪ್ನ ಡೈಲಿ ರೀಸನ್ಸ್ ಸೊ ದಟ್ಸ್ ವೈ ಐ ಆಮ್ ಆಸ್ಕಿಂಗ್ ಯು ಖಂಡಿತ ತುಲೆ ಸಮಾಜ ಒಂದು ಅಸೋಸಿಯೇಷನ್ ಕಟ್ಟುನ ಏತ ಕಷ್ಟನ ಆ ಅಸೋಸಿಯೇಷನ್ ಸಕ್ಸಸ್ಫುಲ್ ಆದ ರನ್ ಮಲ್ಪನ ಐಟಡ್ ಮಾಮಲ್ಲ ಕಷ್ಟದ ಕೆಲಸ ಅಗೇನ್ ನಮ್ಮ ಒಂಜಿ ಇಲ್ಲಡೆ ಒಂದು ಮೆಗ್ಗೆ ಫಲ ನಂಗೆ ಸಂಬಾಳ್ರಿಗೆ ಆಪುಜಿ ಒಂದು ಕಮ್ಯುನಿಟಿ ನಮ್ಮ ಸಂಬಾಳೋಡು ಫಾರ್ ಎಕ್ಸಾಂಪಲ್ ಒಂಜಿ ಕಾನ್ಸೆಪ್ಟ್ ಮಾಲ್ಪಡು ಅಂಡಕ್ಕೆ 105 ಆರ್ಟಿಸ್ಟ್ ಬೋರ್ಡ್ 105 ಆರ್ಟಿಸ್ಟ್ ಪಂಡಕ್ಕೆ 105 ಇಲ್ಲಾಡ್ಬೋಡು ಜೋಕುಲು ಸೊ ಆ ಜೋಕುಲ್ ಒಟ್ಟು ಪೇರೆಂಟ್ಸ್ ಇನ್ವಾಲ್ವ್ ಆವಡು ಜೋಕುಲಿಗೆ ನಾನಾ ನಮ್ದು ತಾಪತ್ರ ಪಂಡು ಪೇರೆಂಟ್ಸ್ ನಾಗಲಿ ನಾನಾ ನಮ್ದು ತಾಪತ್ರ ಇಲ್ಲುಪ್ಪುವ ಬೊಕ್ಕ ಅಲ್ಪ ತಿಕ್ಕು ಹೆಚ್ಚಿನಾಗಲಿ ವಾರ್ಡ್ ಒಂಜಿ ದಿನ ರಜಾ ಆ ಒಂಜಿ ದಿನ ರಜೆ ಇಟ್ಟಿಲ್ಲ ಆಗ್ಲಿನ ತುಳುತ ಮಿತ್ತು ಒಂಜಿ ಅಭಿಮಾನದಿದ್ದು ತುಳು ಕೂಟದ ಮಿತ್ತು ಅಭಿಮಾನದಿದ್ದು ಇವನ ಪೇರೆಂಟ್ಸ್ನಾಗಲಿ ಜೋಕುಲು ಬೊಕ್ಕ ಈಗೇನು ಜೋಕುಲಿಗೆ ಒಂಜಿ ಅಪರ್ಚುನಿಟಿ ತಿಕ್ಕೊಂಡು ಸ್ಟೇಜ್ ತಿಕ್ಕೊಂಡು ಮನ್ಪಿನ ಒಂಜಿ ಉದ್ದೇಶೋಡು ಆಗಲು ನಮಗೆ ಪ್ರಾಕ್ಟೀಸ್ ಬರ್ಕ್ ಮಸ್ತ್ ಪ್ರಾಕ್ಟೀಸ್ ಪುರ ಬೋರ್ಡ್ ಆಪುಂಡು ಐಕು ಆತು ಜನಕ್ಕಲೇನು ಆಗಲೇ ಪ್ರಾಕ್ಟೀಸ್ ಮಲ್ತದ್ದು ರಿಯಾಸಲ್ ಪುರ ಮಲ್ಪಾದು ಲಾಸ್ಟ್ ಎಂಕ್ಲು ಶೋಕೇಸ್ ಮಲ್ಪನ ಸೊ ಮೇನ್ ಇಂಟೆನ್ಷನ್ ಜೋಕ್ಲಿ ಕಲ್ಚರ್ ಕಲ್ಪವನ ಆಯ್ತು ಒಟ್ಟು ಪೂರಾಗಲ ಫ್ಯಾಮಿಲಿ ಒಂಜಿ ಒಟ್ಟು ಆಪಿರು ರಿಯಾಸಲ್ ಬತ್ತಿನ ಬಗ್ಗೆ ಜೋಕ್ಲಿ ಪ್ರಾಕ್ಟೀಸ್ ಮಲ್ಪಂದು ಅಪ್ಪ ಅಮ್ಮನಾಗಲಿ ಪಾತಿರಂಬೇರು ಇಜಿಂದ ಹೆಚ್ಚಿನಾಗಲು ಹಾಯ್ ಬೈ ಪಂಡ್ರಲಾಗಲಿಗೆ ಟೈಮ್ ಉಪ್ಪುಜಿ ನೆಟ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಫ್ಯಾಮಿಲಿ ಅಟ್ಮಾಸ್ಫಿಯರ್ ಫೆಸ್ಟಿವ್ ಅಟ್ಮಾಸ್ಫಿಯರ್ ಇವನ್ ರಿಯಾಸಲ್ ದಪ್ಪನೆ ಸ್ಟಾರ್ಟ್ ಆಪುಂಡು ಎಂಕ್ಲು ತುಳು ಬರ್ಬಾವಡು ಏನೋ ಪ್ರೋಗ್ರಾಮ್ ಆವಡು ಒಂಜಿ 2 ತಿಂಗಳು ದುಂಬೆ ಶುರು ಆಪುನು ಒಂಜಿ ಅಟ್ಮಾಸ್ಫಿಯರ್ ಒಂಜಿ ಖುಷಿ ಜೋಕುಲ್ ಐತೆ ರಜೆ ತಿಕ್ಕಿ ಬಕ್ಕ ಇತ್ತ ಮೂಲ ತೂಪ ಒರಿಯನ್ ಇಲ್ಲ ಅವರಿಗೆ ಪೋಪುಜಿ ರಿಲೇಟಿವ್ ಪೂರ ಜೋಕುಲ ಬತ್ತೊಂದು ಒಂಜಿ ಒರಿಯನ್ ಇಲ್ಲ ಒಂದಿನ ಕ್ರಿಸ್ಮಸ್ ಐತೆ ಹಾಲಿಡೇ ಸ್ಟಾರ್ಟ್ ಅಂದಿತ್ತು ಜೋಕುಲ ರಜೆ ಉಂಡು ಸೊ ಈ ರಜದ ಟೈಮ್ ಉಂಡು ಪೂರ ಬೇತೆ ಇಲ್ಲದ ಜೋಕುಲು ಒಂಜಿ ಇಲ್ಲ ಬತ್ತುಕುಲ್ವ ಅಗಿಲ್ಪೋದು ಆಗ್ಲಿಲ್ಲ ಸೊ ಬಾಂಡಿಂಗ್ ಕ್ರಿಯೇಟ್ ಮಲ್ಪುಂಡು ಸೊ ಬೇಸಿಕಲಿ ತುಳು ಕೂಟ ಒಂಜಿ ಬಾಂಡಿಂಗ್ ಕ್ರಿಯೇಟ್ ಮಲ್ಪುಂಡು ತುಳುವರ್ನ ನಾಡೋಟು ಸೊ ಅವು ಐತ ಪ್ಲಸ್ ಪಾಯಿಂಟ್ ಪಂಡ್ರೆ ಇಚ್ಛೆ ಪಡುವೆ ಅಂಚೆನೆ ಈ ಸಲ ಇಂಕಲ್ 20ನೇ ವರ್ಷದ ಪರವಾದ ಇಂಕಲ್ ಆಶ್ರಯ ಯೋಜನೆ ಪಾಡೊಂದ
ಐಟ್ ಪಾಪದ ಜೋಕ್ಲೆಗ್ ಒಂಜಿ ಬಡ ಜೋಕ್ಲ ಎಂಕ್ಲು ಇಲ್ಲು ಕಟ್ಟಾಗುರಿ ಇಲ್ಲು ಕಟ್ಟಾಗುರಿಯ ಅವಲ ಎಂಕ್ಲೆಗ್ ಅಪೀಲ್ ಬತ್ತಿನ ಜನವರಿ ಇಲ್ಲು ಕಟ್ಟಾರೆ ಓ ಸರ್ ಒಂಜಿ ಎಡಪದವಡು ಅಂತ ಬೊಕೊಂಜಿ ಬೋಳಂತೆ ಕಡಂದಲೆ ಓಕೆ ಓಕೆ ವಾ ಮಾನದಂಡ ಪನಗ ಇಲ್ಲು ಕಟ್ಟುನ ಪನಗ ಆಕ್ಚುಲಿ ಬೋಳಂತೆದ ಒಂಜಿ ಅಪ್ಪೆ ಒಂಜಿ ಪೊಣ್ಣು ಮಗಲ್ ಪ್ರಾಯ ಬಿದ್ದಿನ ಪೊಣ್ಣು ಮಗಲ್ ಮಾತ್ರ ಪುನ್ ಬೊಕ ಎಲ್ಲ ಬ್ಲಡ್ ಅರ್ನರ್ ಇಜ್ಜರ್ ಇಲ್ಲಿ ಒಂಜಿ ಕಿಂಜಿ ಗುಡಿಸಲಡ್ ತೋರ್ನ ಗುಡಿಸಲಡ್ ಇತ್ತೆರ್ ಸೊ ಐತ ರಿಪೋರ್ಟ್ ಎಂಕಲ್ ಹ್ಯುಮ್ಯಾನಿಟಿ ದಾರ ಎಂಕಲ್ ರಿಪೋರ್ಟ್ ಮಲ್ತೆ ಇಂಚ ಉಂಡು ಪನೊಂದು ಸೊ ಎಂಕಲ್ ಬಂಡ ಕಂಪ್ಲೀಟ್ ಐತ ವೆಚ್ಚ ಎಂಕಲ್ ಮಲ್ಪ ಪ್ರತಿ ಒಂಜಿ ಇಲ್ಲಲ ಅಂಡ ಬರ್ಸ ಬೂರ ತುಂಬ ಇಲ್ಲಿ ರೆಡಿ ಆವಡು ಪನೊಂದು ಅಲ್ಪ ಇವನ್ ನೀರ್ದ ಫೆಸಿಲಿಟಿ ಇತ್ತಜಿ ಎಲೆಕ್ಟ್ರಿಸಿಟಿ ಇತ್ತಜಿ ದಾಲಾಲ ಇತ್ತಜಿ ಅಂಚಿನ ಊರು ಆನ್ ಮಾಡಿ ಆನ್ ಜುಲೈ ಪೋದು ಇನಾಗ್ರೇಟ್ ಮಲ್ತೆ ಸಾರಿ ಜೂನ್ ಯಾನ್ಲ ಇಲ್ಲಿ ಕಟ್ರೆ ಪಾಡ್ದಿತ್ತೆ ಯಾನ್ ಬಂಡ ಎನ್ನ ಇಲ್ಲೋಕ್ಕೆಲ್ಲ ಆವಡ್ದು ಯಾನ್ ಕೈ ಪಾಡ್ದ ರೆಡ್ ಇಲ್ಲಿ ಇಲ್ಲೋಕ್ಕೆಲ್ಲ ಆವಡ ಐಟ್ ಬೊಕ್ಕ ಎನ್ನ ಇಲ್ಲೋಕ್ಕೆಲ್ಲ ಆವಡ್ ಯಾನ್ ಜುಲೈ ದಿಯ ಅವೇನ್ ಒಂಜಿ ಮೇ ಇಟ್ ಬೊಕ್ಕ ಜೂನ್ ದಿದ್ ಅವು ಒಂಜಿ ರೆಡ್ ಇಲ್ಲಿಲ್ಲ ಇನಾಗ್ರೇಟ್ ಮಲ್ತ ಕೊರಿಯಾ ಎಂಕಲ್ ಕಟ್ಟದ ಕೊರಿಯಾ ನಮ್ದು ಪೂರ ಅಲ್ಪ ಸ್ಪ್ರೆಡ್ ಆಂಡ್ ಆತು ದೂರದಾಗಲ್ ಬತ್ತದ ಮುಲ್ಪ ಇಲ್ಲಿ ಕಟ್ಟಕ ಹೊರಂದುಲ್ಲೇರು ಈ ಪಂಚಾಯತ್ ದಾಗಲ್ ಒಂಜಿ ನೀರ್ದ ಕನೆಕ್ಷನ್ ಮಲ್ತ ಗೊತ್ತು ಜೇರು ಬಂತ ಬುದರ್ ಬೊಚ್ಚ ಒಂದು ಅಗಲ ಆ ಟೈಮ್ ಇಲ್ಲಕ್ಕಲ್ದಾನೆ ನೀರ್ ಒಯ್ದಂದು ಎಲೆಕ್ಟ್ರಿಸಿಟಿ ಒಯ್ದಂದು ಕಂಬ ಪಾಡ್ದೆ ಸೊ ಆ ಒಂಜಿ ಅಪ್ಪ ಪೊಣ್ಣು ಜೋಕುಲು ಪೊರ್ಲುಡು ಲೇರು ಅಂಚನೆ ಎಡಪದ ಉಡ್ಲ ಅಂಚನೆ ನಮ್ಗೆ ಅಂತ ಪ್ರಾಯ ಬೈದನ ಒಬ್ಬಂಟಿ ಪೊಣ್ಣು ಪೊಂಜು ಐಟ್ಲ ಇಲ್ಲಿ ಇತ್ತಿಜಿ ಇಲ್ಲಿ ಚೂರು ಮಣ್ಣದ ಗೋಡದನ ಇಲ್ಲಿ ಇತ್ತನ ಪುರ ಜರಿದು ಬೂರ್ದಿತ್ತು ಸೊ ಐಕ್ ಒಂಜಿ ಪ್ರಾಪರ್ ಸೂರ್ ಮಲ್ತು ಕೊರಿಯ ಪುಣ್ಯದ ಕೆಲಸ ನಿಜವಲ್ಲ ಬಾರಿ ಪೊರ್ಲದ ಪುಣ್ಯದ ಕೆಲಸ ಮೋನೆಡು ತೆಲಕಿದು ಬಾರಿ ಖುಷಿ ಆಗಿ ಸೊ ಆ ಪ್ರಾಜೆಕ್ಟ್ ಕಂಟಿನ್ಯೂ ಮತ್ತೊಂದಲ್ಲ ಕೂಡ ಎಂಕಲ್ ತೂ ಒಂದಲ್ಲ ಈ ನಮ್ಮನೆದ ನೀಡಿ ಪೀಪಲ್ ಇತ್ತು ನಮ್ಮ ಸಹಾಯ ಹಸ್ತ ಕೊರ್ಕ ಆಬಾರ ಓಕೆ ಇರಿಗ ಮಲ್ತಿನಂಚಿನ ಈತು ಸಮಾಜ ಸೇವೆ ಕಾರ್ಯ ಮಲ್ಪನಾಗ ಇಲ್ಲು ಕಟ್ಟದ ಕೊರ್ಪಿನ ಏರ್ಲ ನಿರಾಶ್ರಿತರಿಗೆ ಬಾರಿ ಪೊರ್ಲುದ ಪುಣ್ಯದ ಬೇಲೆ ಅಂತ ಪಡಲಿ ಸೊ ಇಂಚಿನ ಕುಡಂಜಿ ರಕ್ತದಾನ ಶಿಬಿರ ಮಲ್ತೊಂದುಲ್ಲರ ಮಲ್ಲ ಮಟ್ಟದ ರಕ್ತದಾನ ಶಿಬಿರ ಸೊ ನೆತ್ತ ಬಗ್ಗೆ ದಾದ ಪನ್ಪರ ಇಂಚ ಕಾರ್ಯ ಒಂದುಂಡು ದಾದ ವಿಷಯ ತುಲೆ ಬ್ಲಡ್ ಎಸ್ಪೆಷಲಿ ನಮ್ಮ ಕರ್ಮಭೂಮಿ ಕುವೇಟ್ ನಮ್ಮ ತುಳುನಾಡಿಗೆ ಮಾತ್ರ ನಮ್ಮ ಕರ್ಮಭೂಮಿಗಳ ದಾದಾಂಡ್ಲ ಮಲ್ಪೋಡು ಬಂತ ಉದ್ದೇಶ ಸೊ ಬೆಸ್ಟ್ ದಾನವು ರಕ್ತದಾನ ಅಂತ ನೆಂಕಲೆಗೆ ಗೊತ್ತಾಣ ನಮ್ಮ ಪೂರಗಲ ಪಾಪದಾಗಲು ಅಂತ ಫೈನಾನ್ಷಿಯಲ್ ದಾನ ಮಲ್ಪರ ಪುಜ್ಜಿ ಇನ್ನು ಕುವೇಟ್ ಇದ ದೇಶದ ಇಡ್ಲದಾಗಲೆಲ್ಲ ಕಾಸುದಲ್ಲ ಕಡಿಮೆ ಬಡ್ತನ ಕಾಸು ಉಂಡಗಳಿಗೆ ಒಂದಾದ ಬಂಡ ನೆತ್ತಿರ್ಕೊರು ಅಲ್ಲಿ ಬಂತಿನ ಸೊ ಇಂಕ್ಲು ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಮಲ್ಪ ನಮ್ಮ ತುಳುಕೂಡದ ಮೆಂಬರ್ನಾಗಲಿ ಪೂರಗಲ ಬರ್ತದೆ ಬ್ಲಡ್ ಕೊರ್ಪೇರು ಸೊ ಅವೇನೆಕ್ಲು ಬ್ಲಡ್ ಬ್ಯಾಂಕ್ ಕೊರಪ ಓಕೆ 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 ಕುಡಂಜಿ ವಿಕಲಚೇತನ ಸ್ಕೂಲ್ಗೆ ಪೋಪರ್ ಅಕ್ಲೆಗ್ ವಿಶೇಷ ಚೇತನ ಜೋಕ್ಲೆಗ್ ಬೋಡಾದೊಂಜಿ ಮನ್ಪುನಂಚಿನ ಬೇಲೆ ಬಾರಿ ಪುರ್ಲುದ ಬೇಲೆ ನೆತ್ತ ಬಗ್ಗೆ ದಾದ ಮನ್ಪರ್ ಸರ್ ಅವೇ ತುಲೆ ಯಾನ್ಲ ಮರಣಿ ಒಂಜಿ ಮೂಜಿ ಶಾಲೆ ಪೋಯ ಮೆಂಟಲಿ ಚಾಲೆಂಜ್ ಜೋಕ್ಲು ಒಂಜೊಂಜಿ ಬಾಲ್ಯದ ಮಿತ್ತಲ ಪಿಕ್ಚರ್ ದೆಪ್ಪೊಲಿಂದು ಜೋಕ್ಲಿಂತ ಓನಾಗ ಲೈಫ್ ದಾದ ಬಂದು ಇಡ್ ಗೊತ್ತಾಪಣ ನಮಕ್ ದೇವರ ಈತೆ ಅಡ್ಡ ಪೂರ ಹಂಗ ಕರೆಕ್ಟ್ ಕೊಡ್ತೀರ ನಮ್ಮ ಈತ ಇತ್ತದ್ಲ ನಮಕ್ ದೇವರ ನಿಮಿತ್ತ ನಮಕ್ ವಿ ಆರ್ ನಾಟ್ ಹ್ಯಾಪಿ ಯು ವಾಂಟ್ ಸಮ್ ಮೋರ್ ನಿಜ ಅವಳು ಆ ಜೋಕಲ್ ನಮ್ಮ ಓನೆಡ್ ತೆಲ್ಕೆ ಫೋನಾಗ ರಿಯಲ್ ಲೈಫ್ ಕಲ್ಪರೆಗೆ ಕೆಲವು ಕೇಸಸ್ ಪನ್ಪೇರು ಇದು ಪೊಣ್ಣು ಆಗ್ಲು ಬುದ್ಧಿಮಂತ ಜೋಕ್ಲ ಕ್ಲಿಯರ್ ಏನ ಅಪ್ಪ ಬಡ ಉಪ್ಪಿರು ಬೇಲೆ ಉಪ್ಪಿರು ಬೇಲೆ ಪೊಣ್ಣು ಏನ ರೂಮ್ ತಲೆ ಪಾಡ್ದು ಬಾಕ್ಲಿ ಹೊಡೆದು ಉಪ್ಪು ಹಿಂಗೆ ಆಗ್ಲಿ ನೀರು ದಾದಣ ಬ್ರೆಡ್ ಗಿಡ ಪಾಡ್ದು ಉಪ್ಪಿರು ಜಾನ್ ಪ್ರಾಣಿಲಿ ಅಂತ ಅಂಕಿಲ್ಲಕ್ಕ ಅಂಚ ಮತ್ತೊಂದು ಬಿರು ಕೂತ್ಕೊಂಡ ಆಗಲೇ ಪೇರೆಂಟ್ಸ್ನಾಗೆಲ್ಲ ಏನೋ ಗೊತ್ತಾಪುಜ್ಜಿ ಪಂಡ ಅಗಲಿಗೆಲ್ಲ ಬೆನ್ನೋಡು ಬೆಂಜಿಂದಂಡ ಅಗಲಿ ಬಂಜಿಗಿಜ್ಜಿ ಸೊ ಅಂಚಿನಾಗಲಿ ಪುರ ಮಗಲೆಲ್ಲ ಅಂಚಿನಾಗಲಿ ಪುರ ಲೆಸನ್ ಬರ್ತದೆ ಮುಲ್ಪ ಒಂಜಿ ಪ್ರಾಪರ್ ಆಗಲೆ ಒಂಜಿ ಮರ್ಯಾದಿನ ಪನೋಡು ಮರ್ಯಾದೆ ಕೊರದು ಆಗಲೆ ಬಡ್ತಾನೆ ಮೆಡಿಸಿನ್ ಆವಡು ಆಗಲಿ ಒಂಜಿ ಥೆರಪಿ ಆವಡು ಒಂಜಿ ಏನು ಟ್ರೈನಿಂಗ್ ಪುರ ಕೊರದ್ದು ಆಗಲೆಲ್ಲ ನಮ್ಮ ಸಮಾಜದ ಪಾರ್ಟ್ ಪನ್ಪಿನ ಒಂಜಿ ಕೆಲಸ ಮಾಡ್ತಂದುಲ್ಲೇರು ಸೊ ಅಗಲೆಗಲ ಅಂಕಲು ಸಪೋರ್ಟ್ ಮಲ್ಪೋಡು ಪಂಪಿನ ಒಂಜಿ ಒಂದು ಬರ್ತಂಡು ಸೊ ಅಗಲೆಗಲ ಮಸ್ತ್ ಅಗತ್ಯ ಉಂಡು ಅನ್ನೋದು ಅಂದೆತ ಫೈನಾನ್ಷಿಯಲ್ ಹೆಲ್ಪ್ದ ಸೊ ಎಂಕಲ್ಲ ಐನಾತ್ ಎಂಕಲ್ಲ ಕೈಟ್ ಏತ ಹಾಕೊಂಡು ಆತ ಫೈನಾನ್ಷಿಯಲ್ ಸಪೋರ್ಟ್ ಅಗಲಿಗೆ ಮಲ್ತಂದು ಮಾತ್ರೆಗಳ ನಿರ್ಣಯ ಸಂದೇಶ ಪನ ನಮ್ಮಂಜಿ ಒಗ್ಗಟ್ಟಾದ ಉಪ್ಪುಡು ನಮ್ಮ ಪರ ದೇಶಡು ದೇಪಂಡ ನಾನು ಪನ್ಲೆಕ್ಕನೆ ಒಂಜಿ ಫ್ಯಾಮಿಲಿ ಲೆಕ್ಕ ಏರ್ ಮೆಂಬರ್ ಆಪೇರು ಅಗಲೆಗೆ ದಾದಾಂಡ್ಲ ಒಂಜಿ ತಾಪತ್ರ ಬತ್ತಿನ ಪಗ ತುಳುಕುಟ ನೆರವು ಅವರಿಗೆ ಬಾರಿ ಸುಲಭ ಆಪುಂಡು ಮೆಂಬರ್ಶಿಪ್ ಆಯ್ನಾಗಲಿಗೆ ನಾನಾ ನಮ್ದ ಬೆನಿಫಿಟ್ ಉಂಡು ಐಟ್ ಹೆಲ್ತ್ ಗ್ರಾಂಟ್ ಅಂತ ದೀತ ಅಂಕಲ್ ಡೆತ್ ಗ್ರಾಂಟ್ ಅಂತ ದೀತ ಬೊಕ್ಕ ಮೆರಿಟ್ ಆಗಲ್ಲ ಜೋಕುಲ ಮೆರಿಟೆಡ್ ಪಾಸ್ ಉಂಡಾಗ ಸ್ಕಾಲರ್ಶಿಪ್ ಕೊರ್ಪ ಎಡ್ಡ ವೆಲ್ ಆಫ್ ಇತ್ತು ನಾಂಡೆ ಮೆರಿಟ್ ಸರ್ಟಿಫಿಕೇಟ್ ಕೊರ್ಪ ಬೊಕ್ಕ ಆಗಲಿ ಕಮಿಟಿ ಬರೋ ಚಾನ್ಸ್ ಉಂಡು ಬೊಕ್ಕ ನಮ್ಮ ಏನೇ ನಮ್ಮ ಆಟೋಟ ಸ್ಪರ್ಧೆಯಲ್ಲಿ ದೀಪ ಕಾಂಪಿಟೇಷನ್ ದೀಪ ಕಲ್ಚರಲ್ ಕಾಂಪಿಟೇಷನ್ ಫ್ರೀ ಎಂಟ್ರಿ ಇಪ್ಪುಂಡು ಆಗಲಿಗೆ ಬೊಕ್ಕ
ಈ ಫುಡ್ ಗಿಡ್ ಪರಲ್ಲ ಕೆಲವು ಇವೆಂಟ್ ಲೇಡ್ ಫ್ರೀ ಇಪ್ಪುಂಡು ಅವತ್ತು ಅವು ಮೇಯ್ನ್ ದಾದ ಪಂಡ ಅಗಲಿಗೆ ಒಂಜಿ ಚಾನ್ಸ್ ತಿಕ್ಕೊಂಡು ತುಳು ಅಪ್ಪೆಗನ ಒಂಜಿ ಸೇವೆ ಮಲ್ಪುನ ತುಳು ಭಾಷೆ ತುಳು ಆಚಾರ ವಿಚಾರ ನಮ್ಮ ಏನು ಅಂಚನ ಪನ್ಪ ಅವೇನು ಒಂಜಿ ಸ್ಪ್ರೆಡ್ ಮಲ್ಪುನ ಒಂಜಿ ಸರ್ವಧರ್ಮ ಸಮನ್ವಯ ಒಂಜಿ ನಮ್ಮ ಒಂಜಿ ಬಾಳನ ಒಂಜಿ ಚಾನ್ಸ್ ದಿಕ್ಕರ ಚಾನ್ಸ್ ತಿಕ್ಕೊಂಡಾಗಲಿಗೆ ಅಂಚನೆ ಪನ್ಲಕನೆ ಕೆಲಸದ ದಾದಾಂಡ ಪ್ರಾಬ್ಲಮ್ ಇತ್ತಿನ ಪಗ ದಾದಾಂಡ ಒಂಜಿ ಹೆಲ್ಪ್ ಮಲ್ಪರೆಗೆ ಆಪುಂಡು ಎತ್ತೋ ಜನ ಬರ್ಪಿರು ಬೇಲೆಡ್ ಏಜೆಂಟ್ ಮುಖಾಂತರ ಬರ್ಪಿರು ಪ್ರಾಬ್ಲಮ್ ಆಪುಣಾಗಲಿಗೆ ಬೊಕ್ ದಾದಂದೇರು ಕನೆಕ್ಷನ್ ಯಾರನ್ನ ಒಪ್ಪುಜಿ ಅವೇ ನಿನ್ ಮೆಂಬರ್ ಆದಿತ್ತು ನಾನೆಂಕೆಲ್ಲ ಸುಲಭ ಆಪುಣ ಎಂಕೆಲ್ಲ ಫುಲ್ ಟೀಮ್ ಹೋಗ್ಕೊಂಡು ಆಗಲಿ ಹೆಲ್ಪ್ ಮಲ್ಪರೆಗೆ ಆಪುಂಡು ಕೆಲವು ಸ್ಟ್ಯಾಂಡರ್ಡ್ ಮಸ್ತ್ ಜನ ಒಪ್ಪಿಯರು ಇತ್ತೇರು ಸುಮಾರು ಕೇಸ್ ಇತ್ತುಂಡು ಎಂಕ್ಲು ಹೆಲ್ಪ್ ಮಲ್ತ ಆಗಲ ಟಿಕೆಟ್ ಕೊರ್ಪಿನ ಆಡು ಇದನ್ನ ಆಗಲ್ಲ ಕಪಿಲ್ಡ ಪುರ ಪಾತಿರ್ದು ಆಗಲ ಪಾಸ್ಪೋರ್ಟ್ ಕೊರ್ಪ ನಾವಡು ನಾನಾ ರೀತಿಯ ಸಮಸ್ಯೆ ಇಡಬೇಕು ಕೆಲವರು ಲೇಬರ್ ಬರ್ಪೇರು ಡೊಮೆಸ್ಟಿಕ್ ವಿಸಿಟ್ ಬತ್ತಂದು ಇಲ್ಲದ ಬೇಲೆಗನ್ ಬರ್ತದೆ ಅಲ್ಪ ಲೋಕಲ್ಸ್ ಹೆಚ್ಚಿನ ಎಡ್ಡಲ್ಲಿ ಅಂಡ್ ಕೆಲ ಎಕ್ಸೆಪ್ಷನಲ್ ಕೇಸಸ್ ಉಪ್ಕೊಂಡು ಆಗಲಿ ಟಾರ್ಚರ್ ಕೊರ್ಪೇರು ಸೊ ಅಂಚ ಆಗಲಿ ಗೊತ್ತಾಪಣ ತುಳುಕೂಟ ಕಾಂಟ್ಯಾಕ್ಟ್ ಮಲ್ತಂಡ ಒಂದು ಆಪಣವು ನಂದು ಕೆಲವರು ಊರು ಕಾಂಟ್ಯಾಕ್ಟ್ ಮಲ್ಪಿರು ಅದಾಗ ಕೆಲವರು ತುಳುಕೂಟಗಳ ನಂಬರ್ ಕೊರ್ಪಿರು ಎನ್ನ ನಂಬರ್ ಸುಮಾರು ಜನ ಕೊಡ್ತೀರು ಆಗಲಿ ಹೆಂಗೆ ಕಾಂಟ್ಯಾಕ್ಟ್ ಮಲ್ಪಿರು ಸೊ ಹೆಂಗೆಲೆಗೆ ಅದಾಗ ಹೆಲ್ಪ್ ಮಲ್ಪರೆಗೆ ಆಪುಂಡು ಎಸ್ ಇದು ನಾನು ಯಾವತ್ತೂ ಕೂಡ ಸಹಾಯ ಮಾಡ್ಲಿಕ್ಕೆ ರೆಡಿ ಇದ್ದೇನೆ ಯಾನ್ ರೆಡಿ ಇಲ್ಲ ನಿಕ್ಲಿಗೆ ಹೆಲ್ಪ್ ಮಲ್ಪನ ಅಂಚನೆ ಬಾರಿ ಪೊರ್ಲುದ ಪಾತೆರ ಅಂಚನೆ ಯಾನ್ ದಾದನಲ ಜೀವನ ಸಾಧನೆ ಮಲ್ದೆ ಅಂಚನೆ ನಮ್ಮ ತುಳುನಾಡುಗ್ಲ ನಮ್ಮ ದಾದನಲ ಕೊರಡು ಪನ್ಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಮನಸ್ಸು ಅವೇ ರೀತಿ ತೂಯರಪ್ಪನಾಗ ನಮ್ಮ ತುಳುನಾಡದ ಜನಕ್ಲಿಗ್ಲ ದಾಲ ಕೊರಡು ಅಂಚನೆ ಆಯ್ತ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರ ಪರಂಪರೆ ಭಾಷೆ ಇದೆಲ್ಲ ಬಾರಿ ಮಲ್ಲ ಮಟ್ಟಡ್ ಒಂಜಿ ಪಸರಿಸವಡು ಪನ್ಪುನಂಚಿನ ಒಂಜಿ ಆಸೆಡ್ ಬಾರಿ ಮಲ್ಲ ಮಟ್ಟಡ್ ಬೇಲೆ ಮನ್ಪುನಂಚಿನ ಎಸ್ ರಮೇಶ್ ಬಂಡಾರ್ಲು ಎಂಕಲೊಟ್ಟಿಗೆ ಉಲ್ಲೇರ ಎರಡ ಪಾತೆರ ಕತೆ ಎಂಕುಲ್ ಪಾತೆರಿಯ ಸೊ ಅಂಚನೆ ಪನ್ಪುನ್ ಪನಾಗ ಐತೆ ಎಲ್ಲರಲ್ಲೂ ಹೇಳುವಂಥದ್ದು ಇಷ್ಟೇ ಏನಪ್ಪ ಅಂತ ಹೇಳಿದ್ರೆ ಕರ್ಮಭೂಮಿ ಜನ್ಮಭೂಮಿ ಅನ್ನುವಂಥದ್ದು ಇದ್ದೇ ಇರುತ್ತೆ. ಜನ್ಮಭೂಮಿಯಲ್ಲಿ ನಾವು ಹುಟ್ಟಿರ್ತೇವೆ ಬೆಳೆದಿರ್ತೇವೆ, ಆದರೆ ಕರ್ಮಭೂಮಿಯಲ್ಲಿ ನಾವು ನಮ್ಮ ಜೀವನದ ಯಶಸ್ಸನ್ನು ಕಂಡಿರ್ತೇವೆ. ಎಲ್ಲೋ ಒಂದ್ ಕಡೆ ಈ ಸಂದರ್ಭದಲ್ಲಿ ನಾವು ನಮ್ಮ ಜನ್ಮಭೂಮಿಯನ್ನು ಮರಿಬಾರ್ದು ಅನ್ನುವಂಥದ್ದು ಅನೇಕ ಜನರು ಹೇಳ್ತಾರೆ. ಆದ್ರೆ ಅದನ್ನು ಕಾರ್ಯರೂಪದಲ್ಲಿ ತರುವಂಥವರು ಕೆಲವು ಮಂದಿ, ನಮ್ಮ ಬೆಳವಣಿಗೆಯಷ್ಟು ಮಂದಿ ನಮ್ಮ ಕಣ್ಣ ಮುಂದೆ ಕಾಣಲಿಕ್ಕೆ ಸಿಗ್ತಾರೆ. ಅದರಲ್ಲಿ ಒಬ್ರು ಎಸ್ ರಮೇಶ್ ಶೇಖರ್ ಭಂಡಾರಿ ಅವರು, ಕಾಪುವಿನವರು, ಈಗ ಉಡುಪಿಯಲ್ಲಿದ್ದಾರೆ. ಅದರಲ್ಲೂ ಕೂಡ ಹೆಮ್ಮೆ ಆಗ್ತಾ ಇರುವಂಥದ್ದು, ಕುವೈಟ್ನಲ್ಲಿ ಯಶಸ್ವಿ ಉದ್ಯಮಿಯಾಗಿದ್ದಾರೆ. ತುಳುಕೂಟ ಕುವೈಟ್ ಅನ್ನುವಂಥದ್ದು, ತುಳುನಾಡ ಸಂಘಗಳು ಏನಿದೆ ನೋಡಿ, ಹೊರದೇಶದಲ್ಲಿರುವಂತಹ ಸಂಘಗಳು ಏನಿದೆ ನೋಡಿ, ಇದರಲ್ಲಿ ಮುಂಚೂಣಿಯಲ್ಲಿ ಬರುವಂತಹ ಒಂದು ಸಂಘಟನೆ ಅಂತ ಹೇಳಿದ್ರೆ ತುಳುಕೂಟ ಕುವೈಟ್ ಅನ್ನುವಂಥದ್ದು. ಈ ತುಳುಕೂಟ ಕುವೈಟ್ನ ಅಧ್ಯಕ್ಷರು 2ನೇ ಬಾರಿಯೂ ಕೂಡ ಅಧ್ಯಕ್ಷರಾಗಿ ಅವಿರೋಧವಾಗಿ ಆಯ್ಕೆಯಾದವರು ಇವರು ರಮೇಶ್ ಭಂಡಾರಿ ಅವರು. ನಮ್ಮ ಹೆಮ್ಮೆಯೂ ಕೂಡ ಯಾಕೆ ಹೆಮ್ಮೆ ಅಂತ ಹೇಳಿದ್ರೆ, ನಮ್ಮ ತುಳುನಾಡಿನಲ್ಲಿ ಇದ್ರೂ ಕೂಡ ಅನೇಕ ಜನರು, ಎಷ್ಟು ಜನರು ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಆಚಾರ ವಿಚಾರಗಳ ಬಗ್ಗೆ ಕಾರ್ಯಕ್ರಮಗಳು ಅಥವಾ ಜಾಗೃತಿ ಮೂಡಿಸುವಂತಹ ಕೆಲಸಗಳನ್ನು ಮಾಡಿದ್ದಾರಾ ಇಲ್ವಾ ಅನ್ನುವಂತಹ ಪ್ರಶ್ನೆ ಬರುತ್ತೆ. ಆದರೆ ಇವರುಗಳು ಮಾಡ್ತಾ ಇದ್ದಾರೆ ಅನ್ನುವಂಥದ್ದು ಕೂಡ ಒಂದು ಹೆಮ್ಮೆಯ ವಿಚಾರ ಕೂಡ. ಅದೇ ಇನ್ನೊಂದು ಕಡೆ ಹೇಳಬೇಕಂತ ಹೇಳಿದ್ರೆ, ಬಡವರಿಗೆ, ಅನೇಕ ಬಡವರಿಗೆ ಒಂದು ಸೂರನ್ನು ಕಲ್ಪಿಸುವಂತಹ ಪುಣ್ಯದ ಕೆಲಸ, ರಕ್ತದಾನ ಮಾಡುವಂಥದ್ದು, ಬಡ ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ ಮಾಡುವಂತಹದ್ದು, ಇಂತಹ ಪುಣ್ಯದ ಕೆಲಸಗಳು ಎಲ್ಲಿರುತ್ತೆ ಅಲ್ಲಿ ತುಳುನಾಡಿನ ಎಲ್ಲಾ ದೈವ ದೇವರುಗಳು ನೆಲೆಸಿರ್ತಾರೆ ಅನ್ನುವಂತಹ ಒಂದು ಮಾತುಗಳು ಕೂಡ ಇದೆ. ಅದೇ ರೀತಿ ತುಳುಕೂಟ ಕುವೈಟ್ನ ಅಧ್ಯಕ್ಷರು ಇದ್ದಾರೆ. ಒಳ್ಳೆದಾಗ್ಲಿ, ಈ ತುಳುಕೂಟ ಕುವೈಟಿಗೆ ಒಳ್ಳೆದಾಗ್ಲಿ, ಅಂಡ್ ಅಧ್ಯಕ್ಷರಿಗೂ ಕೂಡ ಒಳ್ಳೆದಾಗ್ಲಿ, ಎಲ್ರಿಗೂ ಕೂಡ ಒಳ್ಳೆದಾಗ್ಲಿ ಅನ್ನುವಂಥದ್ದು ನಮ್ಮ ಆಶಯ. ಅದೇ ರೀತಿ ಅನೇಕ ಜನರು ಹೇಳ್ತಾರೆ, ಹೊರದೇಶದಲ್ಲಿ ಸಾಧನೆ ಮಾಡಬೇಕು, ಹೊರದೇಶದಲ್ಲಿ ಏನಾದರೂ ಸಾಧನೆ ಮಾಡಬೇಕಂತ ಇದ್ರೆ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಬೇಕು, ಲಕ್ ಬೇಕು, ಫ್ಯಾಮಿಲಿ ಎಲ್ಲ ಸರಿಯಾಗಿರ್ಬೇಕು ಅನ್ನುವಂಥದ್ದು. ಆದರೆ ಇದೆಲ್ಲವೂ ಕೂಡ ಸುಳ್ಳು. ಹಾರ್ಡ್ ವರ್ಕ್ ಅನ್ನುವಂಥದ್ದು, ಪರಿಶ್ರಮ ಅನ್ನುವಂಥದ್ದು, ಶ್ರದ್ಧೆ ಅನ್ನುವಂಥದ್ದು ಇದ್ರೆ ಎಲ್ಲವೂ ಕೂಡ ಸಾಧ್ಯ ಅನ್ನುವಂಥದ್ದು ಎಸ್ ರಮೇಶ್ ಶೇಖರ್ ಭಂಡಾರಿ ಅವರು ನಿರೂಪಿಸಿದ್ದಾರೆ. ಅಂಡ್ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಎಸ್ ವೀಕ್ಷಕರೇ, ಇದು ಈ ಹೊತ್ತಿನ ನೆಲದ ಸಿರಿ ಕಾರ್ಯಕ್ರಮ. ಮತ್ತೆ ಮುಂದಿನ ವಾರ ಮತ್ತೊಬ್ಬ ಅತಿಥಿ ಜೊತೆ ಮತ್ತೆ ಬರ್ತೇನೆ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲಾ 24/7.